ಇದು ನೋಡಿ ಹೇಳ್ತಾನೆ ಅದ ಹಲೋ ಗಾಯ್ಸ್ ಎಂಕಲ್ಲ ಸಡನ್ ಲೈವ್ ಇನಿ ಡ್ಯಾಗನ್ ಬಕ್ಕ ಅನ್ಪೆ ಬರೋಡು ಜನ ಒಟ್ಟಾವ ನಮ್ಮ ಗ್ಯಾಂಗ್ ಒಟ್ಟಾವಡದೆ ಪುಗೆ ಬರೋದೊಂದು ಪುಗೆ ತುಲೆ ಗೈಸ್ ದಮ್ಕಿ ತುಲೆ ನಮ್ರತಾ ಕುಲಾಲ್ ಹಾಯ್ ಸುಷ್ಮಿತಾ ಗೌಡ ಹಾಯ್ ಇಂಚಿದೀಕನಾ ಮೂರು ದೀವಡ ಹಾಕೊಂಡು ಹಿಂಗೆ 2 ಜನ ತೋಜೋಡ ತನಿಗೆಲೆಗೆ ಲೆಕ್ಕಲು ಕುದುರೆಯಲ್ಲಿ ಓಲೇರು ಜನ ಒಟ್ಟಾಡು ಜನ ಓಲೇರು ನಮ್ಮ ಬೈಜೇರು ದಾನಿ ಎರೆಬುಲ್ ಹಾಯ್ ಪಂಡೇನ್ ಮೋಹಿತ್ ಕೊಟ್ಟ್ಯಾನ್ ಹಾಯ್ ಸುಧಾಕರ್ ಕುಮಾರ್ ಹಾಯ್ ನಮ್ರತ ಗುಲಾಲ್ ಸೂಪರ್ ಎಮ್ಮಿ ಎಸ್ ಇಟ್ ಈಸ್ ಎಮ್ಮಿ ಶ್ರೀನಿಧಿಯಾ ಹಲೋ ಲವ್ಲೀಸ್ ಹಲೋ ಬಚ್ಚಿ ದಾದಂಡೆ ಎಂಕಲ್ನ ಬುಲ್ಪೇಲ್ದಿ ಗಾಯ್ಸ್ ಎಂಕಲೆ ಮದ್ವೆ ಪೋದಿತ್ತ ಅಂಚ ಬನ್ನಾಗ ಲೇಟ್ ಆಂಡ್ ಲೇಟ್ ಗಾಡಿ ಬನ್ನಾಗ ಎಂಕಲ ಪೋತಿನ ಗಾಡಿ ಆಲಾಂಡು ಅಂಚ ಎಂಕ ಲಾಗ್ ಏಟ್ ಮಲ್ತ ಪಾಡ್ರೆ ಆಯ್ಜಿ ಎಂಕಲು ಇತ್ತೆ ಬತ್ತೀನಿ ಅಂಜಿ ಅರ್ಧ ಗಂಟೆ ಹಣ ಅಂತ ಬರ್ತದೆ ದಾದ ಮಗ ಅಲ್ಲಿ ಅವೇನ ಕಂಡಿಪುರ ಆಮೇಲೆ ಕೊಂಡೋಗಿ ಒಂದು ಅವೇನ ಕೊಡ್ತೀನಿ ಆಗಲಿಕ್ಕೆ ಏನೇ ಬರಾಯ್ ಬಂಡೆ ಮಾನ್ವಿ ಹಾಯ್ ಪರಿಮಳ ಬರೋದುಂಟು ಸುಧಾಕರ್ ಕುಮಾರ್ ಪರಿಮಳ ಬರು ಅದೇ ಮಸ್ತ್ ಗಮ್ಮನುಂಟು ಆರು ಒಂದು ತೋಜಾಲೆ ಅದೇ ಮೂರು ಇಂಕಲ್ನ ಆರು ಬುಲ್ಪೇದಿನಾಗಲಿ ಇನ್ನು ನಿದ್ರೆ ಆದ ಜಾಗ ಅಲ್ಲ ಅಂಚ ಬುಲ್ತೊಂದುಲ್ಲೆ 2 ಜನ ನಮಸ್ಕಾರ ಅಣ್ಣ, ನಾವು ನಿಮ್ಮ ಚಾನೆಲ್ ಅನ್ನು ದಿನಾಲೂ ವೀಕ್ಷಿಸುತ್ತೇವೆ. ಸಚಿನ್ ಶೆಟ್ಟಿ. ಹೌದಾ, ಥ್ಯಾಂಕ್ ಯು ಬ್ರೋ. ಸಿಸ್ಸಿರ್ನ ಬ್ಯೂಟಿ ಟಿಪ್ಸ್ ಬಲ್ಲೆ ಹಿಂದೆ ಕಡದೇನಾ ಕೊನೆಗೆ ಅಗಲಿಗೆ ಪಂಪಿ ನಡೆದಿಲ್ಲ ಅಂಜಿಂಜಾಣ ಗಾಯ್, ಸಾರಿ. ಯಾರು ಲೈವ್ ಬರ್ತೀನಿ ನಿಂತಿಜ್ಜಿ ಬಟ್ ಇಂಕ ವೀಡಿಯೋ ಅಪ್ಲೋಡ್ ಬರ ಜೊತೆ ಅಂಚೆ ಲೈವ್ ಬರ್ತೀನಿ ಆನಂದ ಲೈವ್ ಬತ್ತೆ ಆಯ್ಕೆ ಸಾರಿ ಎಂಕ ಆರು ಪಂಡೋಲಿ ಎಲ್ಲೇ ಪಡ್ಕಂದು ಯಾನು ಎಲ್ಲೇ ಬರ್ರೆ ಎಲ್ಲ ಅಣ್ಣ ಹಿಂಗೆ ವೀಡಿಯೋ ಉಂಡು ಪಾಡ್ರೆ ಹಿಂಗೆ ಇನ್ನು ವೀಡಿಯೋ ಇಜ್ಜಿ ಪಾಡ್ರೆ ಅಂಚ ಲೈವ್ ಬರ್ತೀನಿ. ಓ ನೀರು ಒಲ್ಲಿರು ಪುರ ಬಿಗ್ ಬಾಸ್ ರಿಕ್ಯಾಪ್ ತೊಗೊಂಡಿಲ್ಲ ಅಂದು ಪುರ ಸಾರಿ. ಇಂಚನೆ ಮಾತಾಡ ಬಿಡ್ತೆ ಹೋಗ್ತಾರೆ ಬಕ್ಕತ್ತಿ
ಕಾಂಪಿಟೇಷನ್ದಾಗಲು ಏರ್ಲ ಬೇಯ್ಜೇರು ಅಂದೆ ಏರ್ಲ ಬೇಯ್ಜೇರು ಕಾಂಪಿಟೇಷನ್ದಾಗಲು ಯಾನ್ ಪಂತ್ ಜತ ಯಾನ್ ಪಂಡೆಲ್ಲ ಪಂತ್ ಜಗಲಿಗೆ ವಾ ಬತ್ತೇರು ಒಂಜನ ಕಾಂಪಿಟೇಷನ್ದ ನಮ್ಮ ಸುಜ್ಯೋತಿ ಸಂಗೀತರು ಬತ್ತೀರು ನಮಸ್ಕಾರ ತುಷಾಂತ್ ಮ್ಯಾಂಗ್ಳೂರ್ ನಮಸ್ಕಾರ ನಮಸ್ಕಾರ ಇಜ್ಜ ಅದೇ ಬಲ್ಪನ ಮಗ ಟಿವಿ ತುಳಿ ಹೆಂಗನ್ನ ಬಾರಿ ಜೋರು ಬುಲ್ಪಡಿಗೆ ಒಂದುಂಡು ಓಡ್ತಿನ ಓ ಸುಶಾಂತ್ ಮ್ಯಾಂಗಲೂರ್ ನಮಸ್ಕಾರ ನಮಸ್ಕಾರ ತೇಜಸ್ವಿನಿ ಕುಲಾಲ್ ಹಾಯ್ ಹಾಯ್ ಮೋಹಿತ್ ಕೂಡ ಅಂದು ಒರ್ತಿ ಬತ್ತೀರಿ ಸುಶಾಂತ್ ಮ್ಯಾಂಗ್ಳೂರ್ ವಾಟ್ ಇಸ್ ಯುವರ್ ಜಾಬ್ ಅಪ್ಡೇಟ್ ಎನ್ನ ಜಾಬ್ ಅಪ್ಡೇಟ್ ಆಲ್ಮೋಸ್ಟ್ ಆಂಡ್ ಗೊತ್ತಾಪುಂಡಿಗೆ ಅತಿ ಶೀಘ್ರದಲ್ಲಿ ಅಮ್ಮ ಓಲರಣ್ಣ ಅಮ್ಮ ಬಜಗುಳಿ ಬೋತೀರಿ ಆರು ಸಂದೀಪಣ್ಣ ಇಲ್ಲ ಪೋಯರು ಮದ್ಮೆದಲ್ಲಿ ತಿರ್ದಾರ ಅಡೆ ಪೋಯರು ಎಂಕುಲು ಇಂಚು ಬತ್ತ ಸುರೇಖಾ ಬಂಗೇರ ಹಾಯ್ ಎಂಚೋಲಾರ್ ಎಂಕು ಸೂಪರ್ ಈರ್ ಎಂಚೋಲಾರ್ ಒಣಸು ಬಲೆ ಒಣಸುಗೆ ಏನೇ ಪುರ ಬಡಾನು ಬೇಬಲೆ ಖಾಲಿ ಅವಡ್ದುಂಬಲೆ ಇಂಗಳು ಏಪಲ ರೆಸಿಪಿದ ನಿಗಲೆಗ್ ವಿಡಿಯೋ ಮಲ್ತು ಪಾಡಂತ ಇನಿ ಫಸ್ಟ್ ಟೈಮ್ ನಿಗೆ ರೆಸಿಪಿದ ಲೈವ್ ಉಡ್ತೋ ಜಾವೊಂದುಲ್ಲ ದೇವರೇ ಅಲ್ಲಿ ಹವ್ ಈಸ್ ಯುವರ್ ಕಿಡ್ಸ್ ಎಲ್ಲ ಇಂಚೌಲ್ಲೇರ್ ಬುಲ್ಪೇಲ್ ದಿನಾಗಲಿ ನನ್ನ ಮೊಬೈಲ್ ಫೋನ್ ದೇವರೇ ಹಂಸಾ ಅರಂತೋಡು ಹಾಯ್ ಹಾಯ್ ಸುಜ್ಜು ಸಂಗೀತ ಏನೇ ಸುದ್ದಿಜ್ಜಿ ಬಾರಿ ಅಪರೂಪ ಆಫ್ಟರ್ ಲಾಂಗ್ ಟೈಮ್ ಲೈವ್ ಅಂದೆ ಬಾರಿ ಅಪರೂಪ ಎಂಕರೆ ಬರ್ರೆ ಆಪು ಸಂಡೇ ಎಂಕಲ್ಲ ಮೇಡಮ್ಗೆ ಬೀಚ್ ಪೋಯಿ ಅಡೆ ಪೋಯಿ ಇಡೆ ಪೋಯಿ ಇಂದ ಆಪುಡು ಬಕ್ಕ ಲೈವ್ ಎದ ಬರ್ಬಿ ಮೆಲ್ಲೆ ಒನ್ ಪೆಪ್ಪರ್ ಚಿಲ್ಲಿ ಪಾರ್ಸೆಲ್ ಆವಿ ಪಾರ್ಸೆಲ್ ಮಲ್ಪುಗ ಹಾಯ್ ಅಕ್ಕ ಹಲೋ ನೀಕ್ಷಿತ ಬನ್ನಿ ಪ್ರೀತಿ ಕೋಟ್ಯಾನ್ ಹಲೋ ಟಾಮ್ ಆ್ಯಂಡ್ ಜೆರಿ ಕಪಲ್ ಹಲೋ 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 ಅಪೂರ್ಣ ಸೈಡ್ ಹಲೋ ಹಲೋ ಬಾ ಶ್ರೀನಿಧಿ ಯಾರ್ ಅರ್ಧಾಡ್ ತೋಜಾಯಾರ್ ಏನೇನು ಫುಲ್ ತುತ್ತು ಜಾರ ನಿಖಿಲ್ ಅಂದಿ ಯಾನ್ ಬನ್ನ ಲೇಟ್ ಆಡು ಸಾರಿ ಯಾನು ಪೇರ್ ಕಂಡ್ರೆ ಮಿಸ್ ಮಾಡ್ತಿದ್ದೆ ಈಗ ಕೂಡ ಮಂಚಲ್ಲ ಬೋದು ಪೇರ್ ಕಂತೀನಿ ಅಂಚ ಅರ್ಧೋಡ್ ತೋಜ ಮಾಡಿಗಲಿಗೆ ಅಪೂರ್ವ ಅದ ಮಟ್ಟ ಸ್ಟಾರ್ಟ್ ಮಾಡ್ತಾ ಇತ್ತು ನಿತಿನ್ ಹಾಯ್ ಹಾಯ್ ಅನುಷ್ಕಾ ದೇವಡಿಗೆ ಹಾಯ್ ಅಕ್ಕ ಅನುಷಾ ಸಾರಿ ಚೈತ್ರ ಬೇಕಲ್ ಹಾಯ್ ಆಲ್ ಟು ಯುವರ್ ಸ್ವೀಟ್ ಫ್ಯಾಮಿಲಿ ಹಲೋ ಹಲೋ ಮೂರ್ಲೋಲು ಮಗುಲಿಗೆ ನೀ ಮಧ್ಯಾಹ್ನ ನಿದ್ರೆ ಆಯ್ತು ಜಂಚ ಒಟ್ರ ಶಾಟ ಮಾಲ್ ತಂದುರ್ಲೇರು ಬಕ್ಕ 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 ಏರುಲೇರು ಮನ್ ಮತ ಸಾರಿ ಲವ್ ಲವ್ ಬಕ್ಕೆ ನಿತಿನ್ ಹಾಯ್ ಆಂಡೆ ಹಾಯ್ ಅಕ್ಕ ಆಂಡೆ ಚೈತ್ರ ಬೇಕಲ್ ಆಂಡೆ ಹೌ ಇಸ್ ಡಯಟ್ ಆ್ಯಂಡ್ ವರ್ಕೌಟ್ ಡಯಟ್ ಆ್ಯಂಡ್ ವರ್ಕೌಟ್ ಈಸ್ ಗೋಯಿಂಗ್ ಪ್ರೆಟಿ ವೆಲ್ ಬಟ್ ನಮ್ಮ ಡಯಟ್ ಬಂದಿನಿ ಬಿಡ್ಚಿ ಎಂಕಲ್ ಡಯಟ್ ದಿಯರ್ ಅಂದಿನಿ ಮೇಡಮ್ಗೆ ಡಯಟ್ ದಿಯರ್ ಹಾಪುಜಿ ಶ್ರೀದಿ ಪೆಪ್ಪರ್ ಅಂದಿ ಪೆಪ್ಪರ್ಲೆ ಪೆಪ್ಪರ್ ಸಿಸ್ ಮಸ್ತ್ ಪೊರ್ಲು ತೋಜುವೇರು ಮಾನ್ವಿ ಮದ್ಮೆದ ಅಲಂಕಾರ ಹಮ್ಜಾ ಹಾಯ್ ಡೋಂಟ್ ಬಿ ಆಂಗ್ರಿ ಹಾಯ್ ಸುಜ್ಜೋ ಸಂಗೀತ ಎಂಚೆ ಹಿಡಿಯಲು ಮಾಡ್ತೀನಿ ದಾದ ಇರಿ ಸುಜ್ಜೋ ಸಂಗೀತ ಓಲ್ ಮಾರ ಸುದ್ದಿ ಜೀರ್ಣ ಅದ ಬಾರಿ ಅಪರೂಪ ಅದು ಓದ್ತೀವಿ ಸುಜ್ಜೋ ಸಂಗೀತ ಅದೇ ಅಡಪ ಇರ್ನ ಓಲು ಅಲೆಊರು ನೆಟ್ವರ್ಕ್ ಇಂಜ ಇನ್ನ ಓಲೇರ್ ಇರ್ರ ಮದರ್ ಇಂಡಿಯಾ ಸೀಮಾ ಪೂಜಾರಿ ಎನ್ನ ಮದರ್ ಇಂಡಿಯಾ ಬಜಗೋಲ್ಡ್ ಇದೆಲ್ಲ 5 ಒಂದು ಪೇರ್ ಮೇ ಬಿ
ನಿಖಿತಾ ಅಕ್ಕ ಇತ್ತೇನೆ ಮಸ್ತ್ ಪೊರ್ಲುಳ್ಳೇರು ನನ್ನ ಸಪುರಾಪನ ಬುರ್ಚಿಗೆ ಚೂರಣ ಸಪುರ ಆವಡ ಅವು ಸಪುರ ಆವಡದಲ್ಲಿ ಇಜ್ಜಿ ಅವಲೆ ಉಂತವಲ್ಲಿ ಆತಿಟ್ಟೆ ಅಣ್ಣ ಅಲ್ಲಿ ಉಂತು ಒಂದು ಜೋಲು ಜಾಸ್ತಿ ಯಾವ ಒಂದು ಐಕಿನ ಮಂತೆ ಡಯಟ್ ವರ್ಕೌಟ್ ಮಲ್ಪಗ ಅಂದ್ ಸ್ಟಾರ್ಟ್ ಮಾಡ್ತೀನಿ ಸೀರೀಸ್ ಅಪ್ಪ ತಿಂತಂತ್ಲಿ ಮಗ ಟಿವಿ ಟಿವಿ ಪಿಲಿ ಬೇಡ ಪಿಲಿ ಉಂತರಕ್ಕೆ ಏನು ಅಪ್ಪ ಅಂದ್ ಮಗ ಹಾ ಗಾಯ್ಸ್ ಏನೊಂದು ಪಿದೆ ಒಬ್ಬ ಅಂತಲಿ ಅಮ್ಮದೇ ಒಂದಲೇ ಪಾಪ ಕುರ್ಚಿ ಕನ್ಪಿ ಮಗ ಮಗ ಬರ್ಸ ಉಂಡು ನನಗೆಲ್ಲಂಚಿ ನಮ್ಮಂಚಿ ಪನಿ ಬರ್ಸ ಬತ್ತ ಪೋ ಬುಲ್ಬನಲ್ಲಿ ಮೋಲು ಇಂಚಿನೇ ಆಟ ಮೋಲ್ನ ಮದೇ ದೇವರೇ ಅಕ್ಕ ಇತ್ತನೆ ಮಸ್ತ್ ವಾಡದೆ ಸಾರಿ ಭವಾನಿ ಲತಾ ಹಾಯ್ ಅಕ್ಕ ಅಣ್ಣ ಹಾಯ್ ಡಯಟ್ಗೆ ಪೆಪ್ಪರ್ ಚಿಲ್ಲಿ ಭಾರಿ ಎಡ್ಡೆ ಸುಶಾಂತ್ ಬ್ಯಾಂಗ್ಳೂರ್ ಅಂದಿ ಭಾರಿ ಎಡ್ಡೆ ಡಯಟ್ಗೆ ಜಗದೀಶ್ ಪೂಜಾರಿ ಹಾಯ್ ಏನು ಪಲ್ಯ ಭವಾನಿ ಲತಾ ನೀವು ಕೇಳಿದ್ದಕ್ಕೆ ನಿಮಗೆ ಮತ್ತೊಮ್ಮೆ ತೋರಿಸ್ತಾ ಇದ್ದೇನೆ ನೀವು ಒಮ್ಮೆ ನೋಡಿದರೆ ಮಗದೊಮ್ಮೆ ನೋಡುವ ಅಂತ ಆಗುತ್ತೆ ನಿಮಗೆ ಇದು ಪೆಪ್ಪರ್ ಚಿಕನ್ ನಮ್ಮದು ಪೆಪ್ಪರ್ ಲಿವರ್ ಪೆಪ್ಪರ್ ನಮ್ದಲ್ಲ ಚಿಕನ್ ಅದು ಹಾಯ್ ಅಪುರಕ್ಕ ಅಣ್ಣ ಹಲೋ ಹಲೋ ಅಮ್ಮ ಇಲ್ಲಿದ್ದಾರೆ ಅಮ್ಮ ಅವರ ಅಕ್ಕನ ಮಗನ ಮನೆಯಲ್ಲಿದ್ದಾರೆ ಬಜಗೋಳಿ ಒಣಸಕ್ ಕೊರ್ತು ಚಪ್ಪಲೆ ಜೋಕ್ಲಿನ ಬುಲ್ಪೆರತಿ ನಿದ್ರೆ ಬರ್ಪುಣ ಅಂದಾಗಲಿ ಹಂದಿ ನನ್ನ ಜೆಪಡವನಾಗಲಿ ಬೇಗ ಜೆಪಡ ಮಿಸ್ಟರ್ ವಿಕಾಸ್ ಆಚಾರ್ಯ ಹಾಯ್ ದತ್ತು ಶೆಟ್ಟಿ ಈರ್ನ ಜೋಕುಲ್ ಟ್ವಿನ್ಸ್ ಎಸ್ ಇನ್ನ ಜೋಕುಲ್ ಟ್ವಿನ್ಸ್ ರಕ್ಷಾಕ್ಕ ಓಲೇರ್ ಮಾರೆ ಆರು ಪುರ ಬಿಸಿ ಮಾರೆ ಭಯಂಕರ ಆರು ಸುಜ್ಜೋ ಸಂಗೀತ ಪೂರೈತೆ ಬಾರಿ ಬಿಸಿ ಅಂತ ಗೊತ್ತೀರ್ ಮಗ ಪಾರ್ಪಿನಿ ಒಂತೆ ಬಿಸಿ ಶೆಟ್ರೆ ಅಂಚ ಚೂರ ಅಡ್ಜಸ್ಟ್ ಮಲ್ತೊಲ್ಲೆ ಅಂದಿ ಲಾಗ್ ಕಮೆಂಟ್ಲ ಮಲ್ಪಂದೆ ಮಸ್ತ್ ದಿನಾಡು ಲಾಗ್ಲ ಸರಿ ಕಟ್ಟೆ ತೂತುಜಿ ಪಕ್ಕ ಮೊಬೈಲ್ ಡೇ ಪ್ರಾಬ್ಲಮ್ಲ ಆದಿತ್ತನು ಅಂಚ ಪಂಡತೆ ಅಂಚಾದು ಸಾರಿ ಗಾಯ್ಸ್ ಬಾರಿ ಮಲ್ಲ ಕಮೆಂಟ್ ಒಯ್ದಿರು ಅವೇ ಇಟ್ಸ್ ಓಕೆ ಮಲ್ಲಿಚ್ ಟ್ಯೂಷನ್ ಕೊರೊಂದುಲ್ಲೆ ರದಾನೆ ಮೇ ಬಿ ಟ್ಯೂಷನ್ ಕೊರೊಂದು ಪೇರು ದಾದನ್ ಮಗ ಓ ಮಗ ಹಾಯ್ ಬಲ್ಲೆ ಹಾಯ್ ಎಂಚಲ್ಲಾಗಿನ್ನೆ ಅಯ್ಯಯ್ಯ ದೇವರೇ ಟ್ಯೂಷನ್ ಕೊರೊಂದುಲ್ಲೆ ರದಾನೆ ಆಡತ ಓಕೆ ಗೈಸ್ ನಮ್ಮ ಪೆಪ್ಪರ್ ಚಿಕನ್ ರೆಡಿ ಅದು ಲಾಸ್ಟಿಗೆ ಗಾರ್ನಿಷ್ ಮಾಡ್ಕೊಂಡಿರ್ ಗಾರ್ನಿಷ್ ಸ್ವಾಹ ಓ ಓಣ್ ನೀ ಓಲು ನೀ ಕಲ್ನೆ ಬಳಿ ಯಾಪುರ ಪಂಬನ್ ಮಲ್ಪಾವ ಹಲೋ ಗುಡ್ ಈವ್ನಿಂಗ್ ಎಂಚೋರ ಅಮ್ಮ ಒಲ್ಲೇರು ಸುಪ್ರಿಯಾ ಮೀನ್ ಹಲೋ ಗುಡ್ ಈವ್ನಿಂಗ್ ಅಮ್ಮ ಬಜಗೋಲ್ಡ್ ಉಲ್ಲೇದಿ ಯಾರು ಎನ್ನ ಅಣ್ಣನ ಇಲ್ಲ ಪೋತೇರು ಸಂದೀಪ್ ಅಣ್ಣನ ಇಲ್ಲಾಗ ಆ್ಯಕ್ಚುಲಿ ಇತ್ತೆ ಲಾಗ್ ತೋರಿದ್ದೆ ನಿಗಲ್ಲನೆ ಲೈವ್ದ ನೋಟಿಷನ್ ಬತ್ತು ನಂಚ ಅಡಿಗೆ ಜಂಪ್ ಹಾಕಿ ನಂದ ಓಕೆ ಥ್ಯಾಂಕ್ ಯು ಓಲೆ ಈರ್ನ ಜಿಗ್ರಿ ದೋಸ್ತ್ ರಕ್ಷಾ ಅಲ್ಲೇ ಊರು ಸೈಡ್ ರೋಡ್ಗೆ ಪ್ಯಾಚ್ ಪಾಡೊಂದುಲ್ಲ ಇರೋದು ಅಂದೆ ಐತೆ ಪೂರ ಸೈಡ್ಲೆ ಪ್ಯಾಚ್ ಆವೊಂದುಂಡು ಅಲ್ಲೇ ಊರು ಆವಾಡು ನಮ್ಮ ಶಿರುವ ಆವಾಡು ಪೂರ ಗಾಟ್ಲ ಆವೊಂದುಂಡಿತ್ತೆ ಮೋಹಿತ್ ಕೋಟ್ಯಾನ್ ಬಾರಿ ಅರು ಸೀರೀಸ್ ಸಾರಿ ವಿನ್ನ ಒಂದುಲ್ಲೇರು ಫಸ್ಟ್ ಕಮೆಂಟ್ದ ಆಲ್ಮೋಸ್ಟ್ ಮಾತೇರಲ್ಲ ಪಿರವಾಡ್ದೇರಿತ್ತೆ ಮೋಹಿತ್ ಕೋಟ್ಯಾನ್ ಯಾನ್ಲ ಫಸ್ಟ್ ಕಮೆಂಟ್ ಮಲ್ಪರೆ ಬರ್ತೀನಿ ಬಕತ್ನ ಲೈವ್ ಅವು
ಗೊತ್ತುಜ್ಜಿ ಮೋಸ್ಟ್ಲಿ ಬಿಸಿಲಿರೋ ನಂದಿ ಮೈಟ್ ಬಿ ಬಿಸುಪಿರಾರ್ ಬಾಗ ಬರ್ಸೋಂಡ ಈಗ ಲಂಚಿ ಅಪ್ಪ ಶೂ ಬಾಡ್ರೆ ಅಲ್ಲಿ ಪಪ್ಪ ನದಿಲೆ ವೆಲ್ಕಮ್ ವೆಲ್ಕಮ್ ಬ್ರದರ್ ವೆಲ್ಕಮ್ ಅಂದ ಎಡ್ಡೆ ಚಾನ್ಸ್ ಸಿಕ್ಕದ ನರೇಗ ಬುಡ್ಪುಜಿ ನಿಗಡಿ ತೇರ್ಲ ಕಾಂಪಿಟೇಷನ್ ಇಜ್ಜಾರ ರೀ ಮೋಹಿತಿಗೆ ಏರು ಕಾಂಪಿಟೇಷನ್ ಅಂತ ಇತ್ತೆ ಪೂರ ನ್ಯೂ ಸಬ್ಸ್ಕ್ರೈಬರ್ಸ್ ಮಸ್ತ್ ನೋಡ್ಲಿರು ಅಗ್ಲು ಪೂರ ಕಮೆಂಟ್ ಮಾಡೋದಿಲ್ಲ ಹಿಂಗಲ್ಲ ಪರಮಂಡಿಯಲ್ಲಿ ಪೂರ ಐತೆ ಕಾಂಪಿಟೇಷನ್ ಇಜ್ಜಿರಗ್ಲಿ ಮಿಸ್ಟರ್ ವಿಕಾಸ್ ಆಚಾರ್ಯ ಹೆಂಗೆ ಸಪೋರ್ಟ್ ಮಲ್ಪಿ ಗಾಯ್ಸ್ ಮಿಸ್ಟರ್ ವಿಕಾಸ್ ಆಚಾರ್ಯ ನಮ್ಮನೆ ಹುಡುಗಿ ಒಂದು ಸಪೋರ್ಟ್ ಮಲ್ಪಿ ಮಾತಿರಲ್ಲ ಆಣದ ವಿಕೋ ಒಂಜ 100 ರೂಪಾಯಿ ಪಾಡು ಹಾಂ ಅಂದಂದು ಪರಮಂಡ ಏರ್ಲ ಇಜ್ಜಿ ರಕ್ಷಕ ಮಾತ್ರ ರಕ್ಷಕ ಅಂದ್ ರಕ್ಷ ಉಲ್ಲಿರಂದು ಕರೆಕ್ಟ್ ಎಂಕ್ ಇಜ್ಜಿಡ ಸಿಕ್ಕುಜ್ಜಿ ಫಸ್ಟ್ ಕಮೆಂಟ್ ಎಂಕ್ ಥರ್ಡ್ ಕಮೆಂಟ್ ಉಪ್ಪುನು ಪೂರ ಆಕ್ಟಿವ್ ಆತಾರ ಅತಿ ನಿಗಲ್ ನಾ ಕಾಂಪಿಟೇಷನ್ ಗಮ್ಮತ್ತುಂಡು ಫಸ್ಟ್ ಲೈಕ್ ಫಸ್ಟ್ ಕಮೆಂಟ್ ಪನ್ಪಿನಿ ಅಂಡ್ ಐಟ್ ಮೋಹಿತ್ ಆ್ಯಕ್ಚುಲಿ ಏಪಲ ಆರಿ ಒಪ್ಪುನು ನಿಖಿಲ್ ಒಂಜಿ ಫಸ್ಟ್ ಲೈಕ್ ಫಸ್ಟ್ ಕಮೆಂಟ್ ಒಂಜಿ 3-4 ಅಂತ ಒಪ್ಪುಂಡು ಫಸ್ಟ್ ಲೈಕ್ ಫಸ್ಟ್ ಕಮೆಂಟ್ ಅಂತ ಐಟ್ ಎರೆಗ್ ಫಸ್ಟ್ ಲೈಕ್ ಏರ್ನ ಫಸ್ಟ್ ಕಮೆಂಟ್ ಏರ್ನಂದು ಗೊತ್ತಾಪುಜಿ ಅಪ್ಪರ ಬತ್ತು ಮೊಬೈಲ್ ಹತ್ತರ ಅಂತ ನಿಕ್ ಲೈವ್ ಬಾತಿರ್ಲಿ ಇದೀನಿ ನಾನು ಇದೀಗ ಮಿಸ್ಟರ್ ವಿಕಾಸ್ ಆಚಾರ್ಯ ಎಡ್ಡೆಡ್ ಮಲ್ಪಿ 100 ಒಂದ್ಸರ ಬಾಡ್ಗ ಫಸ್ಟ್ ಬಾಡು ಬಕ್ಕ ಮಲ್ಪುಗ ಎಡ್ಡೆಡ್ ಅಂಚನೆ ಮಲ್ಪು ನಾವು ಸಚಿನ್ ಶೆಟ್ಟಿ ಎಲ್ಲರೂ ಜೈ ಸಿನಿಮಾ ವೀಕ್ಷಿಸಿ ರೂಪೇಶ್ ಶೆಟ್ಟಿ ಅವರ ಒಂದು ಸಿನಿಮಾ ಅದು ವೀಕ್ಷಿಸ್ತೇವೆ ಬ್ರೋ ನಮ್ಮ ತುಳುನಾಡಿನವರದ್ದು ಮೂವಿ ನಾವು ಬಿಡ್ತೇವಾ ನೋಡ್ತೇವೆ ಮಿಸ್ಟರ್ ವಿಕಾಸ್ ಆಚಾರ್ಯ ಗ್ಯಾರಂಟಿ ಓಕೆ ಬ್ರದರ್ ಈ ರೇಪಲ ಬಾಯ್ಸ್ಗೆ ಸಪೋರ್ಟ್ ಸುಜ್ಜೋ ಸಂಗೀತ ಅಂದಂದು ಕುಲ್ಲೆ ಅವರ ಈ ರೇಪಲ ಬಾಯ್ಸ್ ಇಜ್ಜಿ ರಕ್ಷಾ ಅಂಡ್ಲ ಪಾಪ ಬರ್ಪೇರು ಕೆಲವರ ಅಸ್ಕಿ ಡ್ಯಾನ್ಸ್ ಮಲ್ಪಿ ನಿಕುಲು ರಡ್ಡು ಜನ ಯಾನ್ ಬಂದಿತ್ತೇವ ಮಲ್ಪುಗೊಂಜಿ ರೀಲೆಂದು ಮಲ್ಪರೆ ಈ ಜನ ಬೈದಿ ಇಜ್ಜಿ ಎಂಗಲ್ನ ಪ್ಲಾನ್ ಎಂತ ಗೊತ್ತಾಂಡೆ ಎಂಗಲ್ನ ಪ್ಲಾನ್ ಏನಂತ ಬಂದಾಗ ಅಮ್ಮನ ಪೊಡಿ ಉಂಡತಿ ಅಮ್ಮ ಪೊಡಿ ವೇಪುನ ಮಲ್ತದು ಆರು ಇಜ್ಜಿಂದ ಮಂದ್ ಬೊಕ್ಕ ಎಂಗ್ಲು ಇಂಚ ತೂನಾಗ ಆರು ಒಯ್ದೊಂದು ಉಪ್ಪೇರು ಐಟ್ ಬೊಕ್ಕ ಎಂಗ್ಲು ನಲ್ಪುನ ಅಂಚ ಪ್ಲಾನ್ ಪಾಡ್ದಿತ್ತ ಬಟ್ ಅವು ಆಯ್ಜಿ ದೇಪನ ನಮ್ಮ ಅಮ್ಮನ ಮೂಡು ಸ್ವಿಂಗ ಒಂದು ಪುಡದ ಅಂಚ ಆಯ್ಜಿ ಎಡ್ಡೆಡ್ ಪಲ್ಲೆ ಬೊಕ್ಕ ಯೂಟ್ಯೂಬ್ ಹತ್ತ ಕಾಸು ಮಾಡುವೆ ಆವ್ಯ ಪನ್ಕ ನಿಗನ ಲಾಗ್ಡ್ ಪಲ್ಲೆ ಗಾಯ್ಸ್ ನಮ್ಮ ಮಿಸ್ಟರ್ ವಿಕಾಸ್ ಆಚಾರ್ಯಗೆ ಸಪೋರ್ಟ್ ಮಲ್ಪ್ಲೆ ಆಯ್ಲ ಒಂಜಿ ಹೊಸ ಯೂಟ್ಯೂಬ್ ಚಾನಲ್ ಓಪನ್ ಮಲ್ದೆ ಮಾತೇರ್ಲ ಆಯ್ಲ ಸಪೋರ್ಟ್ ಮಲ್ಪ್ಲೆ ಸ್ವಾತಿ ಹಾಯ್ ಬ್ರೋ ಆ್ಯಂಡ್ ಸಿಸ್ ಹಾಯ್ ಹೆಲೋ ಅಪ್ಪ ಬೋರ್ಡಿಂಗ್ ಪೂರ ಬಿಗ್ ಬಾಸ್ ಏನ್ ಪೇರು ಕೂಡ ಬಿಗ್ ಬಾಸ್ ಒಂದುಲ್ಲೇರ ಅಂದ್ ಜನನ ಇಜ್ಜಿ ತಿಳಿ ಬಂದು ನೋಡ್ತಾರೆ ಇದು ಉಪಯೋಗ ಮೂಲು ಅಲ್ಲ ಎಡ್ಡೆನ್ ಬನ್ಮಂತ ಕುಲ್ಲುರ ನಂಚನೆ ಮನಿ ಪಂದೆ ಅಬಜಿ ಗುಲ್ಪೇಲ್ದಿ ರೀಲ್ಸ್ ಎಡ್ಡೆ ಆತನು ಥ್ಯಾಂಕ್ ಯು ಸುಜ್ಯೋತಿ ಸಂಗೀತ ಥ್ಯಾಂಕ್ ಯು ನನ್ನ ಸ್ಟಾರ್ಟ್ ಆತ ಜೊತೆ ಬ್ರೋ ಅಂದಿ ವರ್ಮರೇಕ್ ಯಾನ್ ತೂಂದಿತ್ತು ಮಾರ ಇತ್ತೆ ಕರ್ಮ ತೂಕ ಒಂದು ನಿಂಕಲ್ ತೂತು ಕೂಡ ನೆರ್ರೆ ಉಂಡಾರೆ ಅಯ್ಯೋ ದೇವರೇ ಮೋಲು ಚುಚು ತೋಜದು ಇತ್ತೆ ಕಂಪ್ಲೀಟ್ ತೂಪಿಲಕ್ಕ ನಿತ್ತೆ ಟಿವಿ ಏರಿಯಾ ಬಂದ್ ಮಲ್ತೀನಿ ಏನೋ ಬಂದ್ ಮಲ್ತೀನಿ ಗಾಯ್ಸ್ ಹೆಂಗಲ್ಲ ಗಮ್ಮದೀನಿ ಸ್ಟೋರಿ ಬಂದ್ಬಿನಿಗೆಲೆಗೆ ಮದ್ಮೆಗೆಂದು ಮದ್ಮೆ ಪೋದು ನಮ್ಮ ಗಾಡಿ ಮದ್ಮೆದ ಹಾಲ್ ಉಂಡತಿ ಹಾಲ್ದ ಲೆಫ್ಟ್ ಸೈಡ್
ಒಂಜಿ ರೋಡ್ ಉಲಾಯ್ ಪೋತುಂಡು ಅಲ್ಪ ಹಿಂಗೆ ಉಂತ ಐತ ಗಾಡಿ ಉಂತ ದಲ್ತಿರ್ ಪಾರ್ಕಿಂಗ್ ಕೊನ್ನಾಗ ಗಾಡಿದ ಕ್ಲಚ್ ಪೋಂಡು ಕ್ಲಚ್ ಫುಲ್ಲು ಫ್ರೀ ಗೇರ್ ಬಾಡ್ರೆ ಒಂದು ನಾಲೆಜ್ ಪಕ್ಕದ ಅದಲ್ಪನು ನಮ್ಮ ಗಾಡಿದ ಪಿರಾವಡಿ ಮದ್ಮೆ ಅಂಚಿಡ ಆವದುಂಡು ಇಂಚಿಡು ನಮ್ಮ ಗಾಡಿದ ಪಿರಾವಡು ಮೊಗಲೇನು ಬಿಡ್ದಿತ್ತ ಹಾಲಿಡೇ ಎಂಕುಲ್ ಪಕ್ಕ ಮೊಗಲೇನ ಪಾಪ ಏರನ್ ಪೇರು ಗಾಡಿ ರಿಪೇರ್ ಮಲ್ಪನ ನಾಡೋನ್ ಪೋದು ಗ್ಯಾರೇಜ್ ನಾಡೋನ್ ಪೋದು ಬಕ್ಕೊಂಜಿ ಗ್ಯಾರೇಜ್ ದಾರ ತಿಕ್ಕಿರ್ ಪಾಪ 8 ಜನ ಬಾರಿ ಅರ ಪುದರ್ ಶಿವಾನಂದ್ ಪಂಡೇರು ಆರು ಬೆದ್ರಾಡು ಆರು ಪಾಪ ಈ ಒಂಜಿ ಜುಗಾಡ್ ಪೂರ ಮಲ್ತದ ಒಕ್ಲಚ್ಚದ ಎಂಚಾಲ ಸಮ ಮಲ್ತು ಕೊರಿಯರ್ ಗಾಡಿದ ಅರೆ ಮಸ್ತ್ ಥ್ಯಾಂಕ್ಸ್ ಅಂಚ ಎಂಗೆಲ್ಲ ಮದ್ಮೆದ ಸ್ಟೋರಿ ಅಂಚಾಂಡ್ ಬಯ್ಯ ಹೆಂಗ್ ಬನ್ನಾಗ ಮಸ್ತ್ ಕತ್ತಲೆ ಆತನು ಬನ್ನಾಗ ಆಲ್ಮೋಸ್ಟ್ ಕತ್ತಲೆ ಆತನು ಐಕೆ ಹಿಂಗೆ ವೀಡಿಯೋ ಎಡಿಟ್ ಮಾಡ್ತಾ ಪೂರ ಪಾಡ್ರೆ ಆಯ್ಜಿ ಐಕೆ ಅನ್ನತ್ತೆ ಲೈವ್ ಬತ್ತೀನಿ ಬೇಗ ಸಾರಿ ಪರಂದೆ ಬತ್ತೀನಿ ಕೊಡೋರ ಅನಿತಾ ಪ್ರಶಾಂತ್ ದಾದಾಗೆ ಮಗಲ್ನ ಚೋರೆ ಅಲ್ಲ ಇತ್ತಿನ ಚೋರೆ ನಿದ್ರೆ ಅಲ್ಲಿ ಮಧ್ಯಾಹ್ನ ನಿದ್ರೆ ಮಲ್ದಿಲ್ಲ ದಂಚ ಮೋಹಿತ್ ಕೋಟೆ ಅನ್ ಫೇವ್ರೆಟ್ ಏರಿ ರೆಗ್ ಎಂಕುಂಬೆ ಆಯ್ನ ಬುದರಣ್ಯ ಧ್ರುವಂತ್ ಇದೆ ಕಮೆಂಟ್ ನೆರ್ಪೇರತ್ತ ಐಕೆ ಅಂತ ತೂಪಿನಿ ಏರ್ ಪುರ ಏನ ಮನ್ ಪೇರ ಧ್ರುವಂತ್ ಏರೆಗ್ ಪುರ ಇಷ್ಟ ಅಯ್ಯೋ ದೇವರೇ ಯಾನ ತೂಪು ಜೈತೆ ಫಸ್ಟ್ ಒಂದು ಇಂಟ್ರೆಸ್ಟ್ ಉಪ್ಪುಂಡು ಬಗ ಬೋರಿಂಗ್ ಆಪುಂಡು ಸೊ ಖಾಲಿ ಲಾಗ್ ತೂ ಒಂದು ಗುಲ್ಲು ಅಂದ ಅವು ಐಟ್ ಏನೇ ಇತ್ತದ ಈ ಸರ್ತಿ ಬಿಗ್ ಬಾಸ್ ಬಜಿ ಬಕ್ವಾಸ್ ಅದನ್ನು ಮಾರವು ಫುಲ್ ಬೊಬ್ಬೆನೆ ಐಟ ಒಂಜಿ ನಾ 3 ಜನ ಪೊಣ್ಣಲು ಒಟ್ಟಾಡೋಣತೆ ಅವು ಕರಕಿರಿ ಅವು ನರಕ ಇಂಚಿನ ಕರಕಿರಿ ಲಡೈ ಕೆಕ್ಕೆ ಅಂದ ಕರ್ಮ ಸುಜ್ಜ ಸಂಗೀತ ಓಲ್ ಮದಿಮೆಗೆ ಪೋಯಿನಿ ಎಂಕುಲು ಬೆದ್ರ ಪೋಯಿನಿ ಮೋಹಿತ್ ಕೋಟಿ ಅನ್ ಎಬ್ಬು ಇಜ್ಜೆ ಪಕ್ಕಡೆ ಬನ್ನಿ ಎನ್ನ ಫೇವ್ರೇಟ್ ಆಯತ್ತು ಆಯ್ ಕಲ್ವಿ ಹೆಂಗೆ ನಮ್ಮ ರಕ್ಷಿತಾ ಶೆಟ್ಟಿ ಹಂಸಾ ಅರಂತೊಡು ಹಾಯ್ ಮಲ್ಲೇಜಿ ನಿಗುಲು ಪಂತ ಜಡಲ್ಲ ನಮ್ಮ ಬರ್ಪ ಹೊಡಿಕಿಯ ಪರಂದೆ ಬತ್ತಿನೇಕ ಓಕೆ ಹೊರ ಕಿನ್ನಿಲೇನು ತೋಜಾಲಿ ಶೆಟ್ರೆ ಮಲ್ಲಿ ಸತೀಶ್ ಅಲ್ಲಿ ನಮ್ಮ ಒಂಜಿ ಕಿನ್ನಿ ಮೂಲುಂಡು ಹಾಯ್ ಮಲ್ಲೆ ಮಗ ಆಯ್ವಲ್ಲರ್ ಮಗ ಒಂದ್ಲೆ ಆಯ್ವಲ್ಲೆ ನಂಗು ಬುಂಗಾಲ್ ಅಂತ ನಂಗುಲ್ಲೋಲು ಅಂಚ ಏನು ಸಮ ತೋಜಾದ ಜಿನಿಗಲಿ ಸಾರಿ ಹಾಯ್ ಮಲ್ಲೆ ಮಗ ಹಾಯ್ ಹ್ಯಾಪಿ ಪೂರಕಲ್ನ ಬರ್ಡೇ ಮಗ ಇದಲ್ಲ ನಿಖಿತ ಸಮಾಜ ಮಂದಿರ ಮದುವೆ ಎತ್ತಿನ ಇಜ್ಜಿ ಸಮಾಜ ಮಂದಿರತ್ ಸಂಜೀವ ಶೆಟ್ಟಿ ವಾಲ ಅಂದವು ಗೊತ್ತಾಡಿ ಸುಜ್ಜ ಸಂಗೀತ ಹೆಂಗೊಂದು ಲೇಟ್ ಪೋತೀನಿ ಮಾತ್ರ ಸಾರಿ ಸೌದಿ ಅರೇಬಿಯಾ ರಿಯಾದ್ ಮಲ್ಲಿ ಸತೀಶ್ ದಾದೆ ಇರ ಕಮೆಂಟ್ ಮಾಡ್ಬೋನೆ ಓಕೆ ಸುಜ್ಜ ಸಂಗೀತ ಬಕ ವಿಶೇಷ ಮಾತ್ರ ನಮ್ಮ ದಾಲೆಜ್ಜಿ ಪಾಪದಾಗಲ್ಲ ನಮ್ಮ ದಾದಿ ಪಾಪದಾಗಲ್ಲ ಪೂರ ನಿಗಲ್ಲನೆ ಎಲ್ಲ ಸಂಡೇ ಲೈವ್ ಬರೋಡ ಬರ್ಚ ಬಲ್ಲೆ ಏರ್ ಪೂರ ಮಸ್ತ್ ಓಟ್ ಬರ್ತಾರೆ ಎಲ್ಲ ಸಂಡೇ ಲೈವ್ ಬರ್ಪೆ ಮಸ್ತ್ ಓಟ್ ಬರ್ತಜಿರ ಎಲ್ಲ ಸಂಡೇ ಲೈವ್ ಬರ್ಪುಜಿ ಏರೇ ಪೂರ ಲೈವ್ ಬರೋಡು ಎಸ್ ಬಲ್ಲೆ ಯಾನ್ ಬೆದ್ದದ ಲಂಚಕ್ಕೆ ಏನೇವು ಅಂದೆ ಓಕೆ ಏನಿಗಿದ ಹ್ಯಾಪಿ ಇಜ್ಜಿ ಇನ್ನು ಏರನಲ್ಲಿ ಹ್ಯಾಪಿ ಉಂಡಾ ಮಗಲ್కి ಏನೊಂದುಲ್ಲ ಹ್ಯಾಪಿ ಇಜ್ಜಾ ಏರ್ನಲ್ಲಿ ಇಜ್ಜಾ ಒಂಜೇ ಓಟ್ ಬತ್ತೀನಿ ಮಾರ ಯಾನ್ ಈತ ಕೇಂದು ಒಂಜೇ ಓಟ್ ಬತ್ತೀನಿ ಎಲ್ಲ ಲೈವ್ ಹೊರಡ ಬರ್ಚ ಕೇಂಡ ಎಸ್ಗೆ ಒಂಜಿ ಪಾಪ ತೌಲ ನಮ್ಮ ಮೋಯ್ತೇರ್ನ ಬತ್ತೀನಿ ನಿಗುಲು ಏಪಲ ಬಲೆ ಯಾನ್ ರೆಡಿ ಇಲ್ಲ ಆವಿ ಬರ್ಕ ಅನ್ನ ಶೂ ಪಾಡೊಂದು ಎಲ್ಲೇ ಮಕ್ಕಳ ದಿನಾಚರಣೆ ನಿಕಲೆ ಗುಂಡವಳು ಎಲ್ಲ ಸ್ವಾತಕನಕನ ಆನಿವರ್ಸರಿ ಅಂದ ಚಿಲ್ಡ್ರನ್ಸ್ ಡೇ ಇದನ್ನ ಆನಿವರ್ಸರಿ ಸುಧಾಕರ್ ಕುಮಾರ್ ಬಲೆ ಲೈವ್ ಬಲೆ ಬ್ರೋ ಹಿತಾಂಶು ವೈ ಶೆಟ್ಟಿ ಹಾಯ್ ಮಲ್ಲಿ ಸತಿ ಹಾಯ್ ಅಣ್ಣ ಅಮ್ಮ ಅಣ್ಣ ಉಳ್ಳೇರು ಶೆಟ್ರಿ ಅಮ್ಮ ಅಣ್ಣ ಇಲ್ಲ ಬೋತೇರೆ ನೆಕ್ ಒಡೆಗೆ ಬಜಗೋಳಿಗೆ
ಶಶಿ ಉಡುಪಿ guys. ಹಲೋ ರಕ್ಷಿತಾ ಶೆಟ್ಟಿಗೆ ಓಟ್ ಮಂಚ ಮಲ್ಪನ ಒಂಜಿ ಎಕ್ಸ್ಪ್ಲೇನ್ ಮಲ್ಪಲೆ ಬಿಗ್ ಬಾಸ್ ಅದು ಹಾಟ್ ಸ್ಟಾರ್ ಹಾಟ್ ಸ್ಟಾರ್ ಉನ್ನದ್ದೆ ವೋಟಿಂಗ್ ಮಲ್ಪರ ಆಪುನ ಇಟ್ಟು ತುಲಿ ನಿಖಿತಾ ನಿಖಿಲು ಡೈಲಿ ಬಲೆ ಲೈವ್ ತೂವರೆ ಖುಷಿ ಆಪುನ ಬರ್ಕ ಪುರ್ಸೋದು ಪುರಾಣ ಬರ್ಪ ಎಂಕಲ್ ವಾ ಡ್ಯಾನಿ ಡೇನಿಯಲ್ ಹಾಯ್ ಅಣ್ಣ ಅಕ್ಕ ಹಾಯ್ ಬ್ರೋ ಡ್ಯಾನಿ ಡೇನಿಯಲ್ ಬಾರಿ ಸಮಯ ಬಕ್ಕ ಮೂಡ್ನಿ ಮತ್ತೆ ಎಂಕುಲೇ ಬಾರಿ ಸಮಯ ಬಕ್ಕ ಮೂಡ್ನಿ ನಿಕುಲ್ಲ ಅಂಚನೆ ಬಾರಿ ಸಮಯ ಬಕ್ಕ ಮೂಡೊಂದುಲ್ಲರಿ ಬಟ್ ಬರ್ಪಿನ ದುಂಬು ಒಂಜಿ ನಮಕ್ ಅಲರ್ಟ್ ಕೊರ್ಲೆ ನನ್ನ ಯಾನ ಲೈವ್ ಬರ್ಪಿನ ದುಂಬು ವಾಚ್ ಪೋಂಡು ಫೇಸ್ಬುಕ್ ಇನ್ಸ್ಟಾ ಐಟ್ ನೆಟ್ ಪೂರೆಟ್ಲ ಪಾಡುವೆ ಕಾವ್ಯಾಜು ಹಲೋ ಗಾಯ್ಸ್ ಫೈನಲಿ ಮೈ ಫೇವರೇಟ್ ಯೂಟ್ಯೂಬರ್ಸ್ ಆನ್ ಲೈವ್ ವಾಚ್ ಇಲ್ಲ ಹಿಂಗ್ ಬೇತ ವಾಚ್ ಹಾಯ್ ಕಾವ್ಯ ವಾಚ್ ಇಲ್ಲ ಏನಪ್ಪ ನಾನೇ ಸರ್ಪ್ರೈಸ್ ಲೈವ್ ಇಜ್ಜೆ ಯಾನ್ ಈ ರೀತಿ ಇತ್ತೆ ಬತ್ತಿನದೆ ಯಾ ಪಂಡೆ ಆಲ್ರೆಡಿ ಎಂಗಲ್ ಮದ್ಮೆ ಬೋಯ್ತ ಬೆದ್ರಾಗ ಗಾಡಿ ಆಳದಿತ್ತು ಗಾಡಿ ಆಳದು ಎಂಕುಲ ರಿಪೇರಿ ಆದ ಬಂದಾಗ ಬೈಯಾಗ ಕತ್ತಲೆ ಅವ ಬೈದನು ಐಡುವಕ್ಕೆ ಹೆಂಗೆ ವಿಡಿಯೋ ಎಡಿಟ್ ಮಾಡ್ತಿದ್ದು ಅವೇನು ಪಾಡ್ನಾಗ ಮಸ್ ಪೊರ್ತಾಪುಂಡು ಬಂದು ಯಾನ್ ಲೈವ್ ಬತ್ತೀನಿ ಯಾನ್ ಇಲ್ಲ ಬತ್ತದ ಖಾಲಿ ಎಡಿಟ್ ಮಾಡ್ತಾ ಮಾಡ್ದು ಅಂಡ ಆತು ಆಲ್ಮೋಸ್ಟ್ ಒಂದು 2 ವರ್ಷ ವರ್ಮ ಅಂಟ ಆತು ಅಂಡ ಕೂಡ ಏನು ಪೇರ್ ಕಂದಿತ್ತು ಜೈ ಕೂಡ ಪೇರ್ ಕಂಡ್ರೆ ಕೂಡ ಬಂಚಲ್ ಪೋಯ ಅಂಚ ಲೇಟ್ ಆಡ ಐಕೆ ಲೈವ್ ಬರ್ಕ ಬರ್ತೀನಿ ಅಪ್ಪ ಹಾಯ್ ಬಲ್ಲೆ ಕೊಡದ ಹಾಯ್ how are ಜೋರ್ ಹಾಯ್ ಹವಾರಿ ಬಲ್ಲೆ you ಹೇ ಸರ ಕೊಡ್ಲೆ ಅಮ್ಮಗ ಗೀತಿಕಾ ಮಮ್ಮೆ ಪುನ ಪಾಡ್ಗ ಅವೇ ಗುಡ್ಡು ಬಾಲೆನ್ನ ಬಾಬುನಕಲ್ನ ದಾದ ಸೇಲೆ ತೂಯರತ್ತೆ ಬಾಬುನಕಲ್ನ ಅವೇ ಸೇಲೆ ಅಕಲ್ನ ಕ್ಯೂಟ್ ಮುದ್ದು ಬಾಬನಕಲು ಥ್ಯಾಂಕ್ ಯು ಶಶಿ ಉಡುಪಿ ಅಪೂರ್ವ ಅక్కడ ಒಂಜಿ ಹಾಯ್ ಪನ್ಪಾಲೆ ಶಿ ಇಸ್ ವೆರಿ ಬ್ಯೂಟಿಫುಲ್ ಅಯ್ಯೋ oh my god ಹಾಯ್ ಬನ್ hello ಹಾಯ್ ಜೂನಿಯರ್ ನಮ್ಮ ಅಪೂರ್ವನೆಲ್ಲ ಬರ್ತದೆ ಹಾಯ್ ನಿಗಲಿಗೆ ಸುಜ್ಜೋತ್ ಸಂಗೀತ ಅಡ್ವಾನ್ಸ್ ಹ್ಯಾಪಿ ಚಿಲ್ಡ್ರನ್ಸ್ ಡೇ ಕಿಡ್ಡೋಸ್ ಕಿಡ್ಡಸ್ ಫಸ್ಟ್ ಟೈಮ್ ಎಲ್ಲ ಥ್ಯಾಂಕ್ ಯು ಯಾನ್ ಫಸ್ಟ್ ಯಾನ್ ಮಲ್ಲ ಎಲ್ಲ ನಮ್ಮ ಕಡೆ ಬಾಲ್ವಡಿ ಪೋರಿಂಡಗಲಿಂದ ಗಾಯ್ಸ್ ಇಂಗರೆ ಎಲ್ಲ ಬಾಲ್ವಾಡಿ ಇನ್ವಿಟೇಷನ್ ಬೈದನು ಒಂಜಿ ಸ್ಪೆಷಲ್ ಎಂಕಲೆಗೆ ಆದ ಬರದಾಲಜ್ಜಿ ನಮ್ಮ ಜೋಕ್ನಲ್ಲಿ ಸಂಬರ ಅಂತೀರಿ ಎಂಗಲಂಜಿ ಯಾನ್ ಮಾತ್ರ ಅಂಜಿ ಸ್ಪೆಷಲ್ ಗೆಸ್ಟ್ ಆದ್ ಬೋದುಲ್ಲ ಸ್ಟೇಜ್ ಗೆಸ್ಟ್ ಅಪೂರ ವಿಡಿಯೋ ಆಲ್ಪುಲ್ಲ ನಂದುಲೆ ಅಯ್ಯೋ ಓಯ್ ಪೊಚ್ಚ ಒಬ್ಬ ಕಾಪುಜಿ ಪಾಡ್ರೆ ಕಟ್ಟಾಪುಡು ಜಿ ಗೈಸ್ ಎಲ್ಲ ಎಂಗಲೆಗೆ ಬಾಲ್ವಾಡಿ ಲೈದೇರು ಜೋಕ್ಲಿನ ಸಂಬಲೆ ಕಾಂಪಿಟಿಷನ್ ಬರೋ ಅಂತ ಕಾಂಪಿಟಿಷನ್ ಐಕೆಲ್ಲ ಲೆಸನ್ ಪೋಂದುಲ್ಲ ಡ್ಯಾನ್ಸ್ ಉಂಡಿಗೆ ಮುಕ್ಲೇನೆ ಡ್ಯಾನ್ಸ್ ಮಲ್ಪರು ತು ಮಲ್ಪೆರು ತೂವರಂಡಿಕ್ಕಿದೆ ಪ್ರತೀಕ್ಷಾ ಪೂಜಾರಿ ಹಾಯ್ ಡ್ಯಾನಿ ಡೇನಿಯಲ್ ವರ್ಕೌಟ್ ಪೂರ ಎಂಚ ಒಂದುಂಡು ತುಯ್ಯರದಿ ವರ್ಕೌಟ್ ಎಂಗಲ್ಲ ಎಂಚ ಒಂದುಂಡು ಇನಿ ಮದ್ಮೆ ಬೋರೆತ್ತು ಇನಿ ಮದ್ಮೆ ಬೋರೆತ್ತ ನಿನಿ ಮಿಸ್ ಆಂಡ್ ಇನಿ ತಮ ಬ್ಯಾಟಿಂಗ್ ಮಲ್ತೀನಿ ನನ್ನ ಕೂಡ ಎಲ್ಲ ಕರ ಪೋಡ ಎಲ್ಲೇ ಇನಿತಲ ಎಲ್ಲಿದೆ ಕಾಂಡೆಲ ಬೈಯಲ್ಲ ರಡ್ಲ ಬರ್ತು ಮಲ್ಪಡು ಒಂದು ಒಲ್ತು ನಿಕ್ ನಾಲೆಜ್ ಬೇದಿ ಒಬ್ಬ ಭಯಂಕರ ಫುಲ್ ಸಪುರ ಓಡಿತ್ತೆ ಅಂತ ಅಂಡರೆ ಲೈಕ್ ಬಲ್ಪೊಡಿ ಗ್ರೌಂಡ್ ಒಂದು ನೂದು ರೌಂಡ್ ಬಾಡಿ ಚೀ ಆಯ್ನಾತ ಬೇಗ ನಿಗುಲು 10K ಹಿಟ್ಟಾಲೆ ಥ್ಯಾಂಕ್ ಯು ಸಿಸ್ ಥ್ಯಾಂಕ್ ಯು ಸೋ ಮಚ್ ಇರ್ನ ಇಂಚಿನ ಸಪೋರ್ಟ್ಗೂ ಸಪೋರ್ಟ್ ಮಲ್ತೊಂದು ಪುಲ ಇಂಚನೆ ಆಯ್ನಾದ ಬೇಗ ನಮ್ಮ 10K ರೀಚ್ ಆಪ ಇತ್ತೆ ಪೂರ ಸಬ್ಸ್ಕ್ರೈಬರ್ಸ್ ಬಾರಿ ನಮ್ಮ ಸ್ಲೋ ರೀಚ್ ಆವೊಂದುಂಡು ದಾಯಕನ್ ಗೊತ್ತು ಜಿ ಬಿಗ್ ಬಾಸ್ ಬರ್ತದ ಅಂತ ಹಿಂಗೆ ಡೌಟ್ ಅರ್ಧ ವಾಸಿಲ್ಲ ನಮ್ಮ ಲಾಗ್ನ ಪೂರ ಹಾಲ್ ಮಲ್ಪನಿ ಬಿಗ್ ಬಾಸ್ ಬ್ಯಾನ್ ಆಗ್ಬೇಕು ನನ್ನ ಮಗನ್ ಬೇಡ ನೋಡ್ಲಿ ಗಂಟು ಮೋಲ್ ಒಂಜಿ ಏನೋ ಬಿಗ್ ಬಾಸ್ ಮರ್ತಿ ಮಾರ ದೇವರೇ ಬಿಗ್ ಬಾಸ್ ನನ್ನ ನೆಕ್ಸ್ಟ್ ಇಯರ್ ಪೋಪರ್ ಲೆನ ಬೀಟ್ ಮಲ್ಪೋಲ್ ಇತ್ತು ಹೆಲ್ಪ್ ಆಗಿ ಏಜ್ ಆತು ಹೆಲ್ಪ್ ಐತೆ ಮರಣ ಎಕ್ಸೈಸ್ ಅಂತ 69 ಪಾಯಿಂಟ್ ಸಮಥಿಂಗ್ ವರ್ಕೌಟ್ ಮಾಡ್ತಿದ್ದು ಅಲ್ಲಿ ಏತ್ ಕಮ್ಮಿ ಆಯ್ತು ಗೊತ್ತಿಲ್ಲ 300 ಗ್ರಾಮ್ ಕಮ್ಮಿ ಆಯ್ತು ಅవి ಮನ್ನಿ ಕಾಲ ಮಲ್ಲ ಜಾಸ್ತಿ ಅಣ್ಣ ಆತಿದ ಜಜ್ಜಿ ಬಂದಪ್ಪ ನಿಂಗೆ ಎದುರು ಕೊರ್ರೆ ನಿಂಗಿದೆ ಮಾಮಿಯಾ ಉಮ್ಮಾ ಫರೂಕ್ ಹಲೋ నీకు వాచ్ గీతును కదా నెక్స్ట్ టైం మామడ పని మామ ఫోన్ మళ్ళీ పెద్దదా పని మామడ వాచ్ గీతుకోరు ಮಗ ಮಾಮಡ ಪನಿ ಮಾಮ ಗೀతుకోರು ವಾಚ್ ಸೇಮ್ ಎನ್ನ ಅಮ್ಮಲ ಇಡೀ ದಿನ ಬಿಗ್ ಬಾಸ್ ವಾ ಬಿಗ್ ಬಾಸ್ ಬ್ಯಾನ್ ಅಲ್ಪಗನ ಮಂచి ಪ್ರತಿಭಟನೆ ಅಲ್ಪಗನ ಡೈ
బిగ్ బాస్ బ్యాన్ అవుట్ బిగ్ బాస్ నీకు తూలేగే నీకు బిగ్ బాస్ తూయినతున్నది నీకల్లా ಏನನ್ ಬೇರೆ ತೂಲೆ ಬರ್ಮೇಲೆ ಪಾಯಿಂಟ್ ಏನ ಪಾಯಿಂಟ್ ಏನು ತುರುಕು ಈಗ ಏತು ಬಿಗ್ ಬಾಸ್ ಬರತ್ತೆ ನಿಗಲ್ನ ಆಸು ಪಾಸು ఉండతే ನೆಗೆಟಿವ್ ಎನರ್ಜಿ ಜಾಸ್ತಿ ರನ್ ಆಪುಂಡು ತೂಲೆ ಪನ ನಿಗಲಿಗೆ ತೂದು ನಿಗಲಿಗೆ ಬೆಚ್ಚಲಾಪುಂಡು ಮಸ್ತ್ ಬೆಚ್ಚಾಪುಂಡು ಈಗ ಒಟ್ರಾಶಿ ನೆರ್ಕ ವರ್ಕ್ ಅಂದೆ ತುಪ್ಪೇರು ಕೂಡ ಜೇತು ನೆರ್ಪೇರು ಮಾರೆ ಓ ದೇವರೇ ಪದಾಪುರ ಯೂಸ್ ಮಲ್ಪೇರು ಆಹಾ ತಾಮ ಎರ್ಪಿನಿ ವಕೆಂಜಿ ಕರ್ಮವು ಕೆಲವರು ಏನು ಫಿಕ್ಸಿಂಗ್ ಅಂದವ ಏನು ಕರ್ಮ ಉಮರ್ ಫರೂಕ್ ಊರುಡು ಅಲ್ಪ ನಮ್ಮ ಶಿರುವ ಬ್ರೋ ನಮ್ಮ ಶಿರುವ ಮಂಚಕಲ್ ಉಡುಪಿ ಜಿಲ್ಲೆ ಕಾಪು ತಾಲೂಕು ನಿಕ್ಕವು ತೋರಾದ ಕಣ್ಣು ಪೂರೈತೆ ಇಚ್ಚಾತ ಮುಟ ಮುಟ್ಟಾತನದ ಅಂಚ ನಿಕ್ಕವು ಸಮುದ್ರ ಅವು ದಾಲ ತಿನಂದೆ ವೆಯ್ಟ್ ಚೆಕ್ ಮಲ್ತಿರ ದಾನೆ ಅಂದಿ ಅವು ಅಲ್ಲಿ ತಿನಂದೆ ವೆಯ್ಟ್ ಚೆಕ್ ಮಲ್ತಲ್ಲ ಅಂಚ 300 ಗ್ರಾಮ್ ಕಮ್ಮಿ ಆಯ್ತು ಅವು ಎಕ್ಸರ್ಸೈಸ್ ಮಲ್ತುತು ಇನಿ ಅವು ಮುರಣಿಲ್ಲ ಎಕ್ಸರ್ಸೈಸ್ ಮಲ್ತು ಜೋಕಲ್ ಹಾಯ್ ಬಲ್ಲೆ ಅಪ್ಪ ಹಾಯ್ ಬಲ್ಲೆ ಹಾಯ್ ವೇಟ್ ದಲ ಬಂದೆ ಖಾಲಿ ಹಾಯ್ ಬನಂದಿಲ್ಲ ಮಲ್ಲೇಜಿ ಅಗುಲ ಹಾಯ್ ಬಂದೆ ಬನ್ನಿ ಮಲ್ಲೇಜಿ ವರ್ಕೌಟ್ ಕಂಟಿನ್ಯೂ ಮಲ್ತಿರ ದುಬ್ಬದ ಲೆಕ್ಕ ಅಗಲವೇ ತಿರಿ ಸುಜಿ ಸಂಗೀತ ಮಲ್ಲೇಜಿ ವರ್ಕೌಟ್ ಕಂಟಿನ್ಯೂ ಮಲ್ತಿರ ದುಂಬದ ಲೆಕ್ಕ ಸ್ಲಿಮ್ ಆಪೇರ್ ಈರು ಮಕ್ಕರ್ ಮಲ್ಪುಡ್ಚಿ ಬಾಬಾ ಕಾಡಲ್ಲಿ ಒಂದು ಸೊಪ್ಪು ಸಿಗುತ್ತೆ ಸೊಪ್ಪು ತಿನ್ನು ಸಪುರ ಹಾಕ್ತೀನಿ ನೀನು ಅಲ್ಲಿಗೆ ಮೀನ್ ಬೋಡು ಕೋರಿ ಬೋಡು ಒಳ್ಳೆ ಸಪುರ ಹಾಕ್ತೀನಿ ಅಲ್ಲಿ ಉಮರ್ ಫರೂಕ್ ಹೋ ಓಕೆ ಓಕೆ ಸುಭಾಷಿಣಿ ಕ್ರಿಯೇಟರ್ ಹಾಯ್ ಬ್ರೋ ಆ್ಯಂಡ್ ಸಿಸ್ ಎಂಕ್ ಸಪೋರ್ಟ್ ಮಲ್ಪರೆ ಪಲ್ಲೆ ಸುಭಾಷಿಣಿ ಕ್ರಿಯೇಟರ್ ಚಾನೆಲ್ ಸುಭಾಷಿನಿ ಕ್ರಿಯೇಟರ್ ಚಾನೆಲ್ ಸಪೋರ್ಟ್ ಮಲ್ಪಲೆ ಗಾಯ್ಸ್ ರಕ್ಷಿತ ಮಗ ಹಾಯ ಕಟ್ಟಪಡವು ರಕ್ಷಿತ ವಿನ್ನರ್ ಆಯ್ ಬಕ್ಕ ಬೊಡ್ಚಿ ಬಿಗ್ ಬಾಸ್ ಅವು ಪಕ್ಕಡೆ ಬನ್ಬಿನಿಗಿಲ್ ಕುಡಂದಿ ನೆಕ್ಸ್ಟ್ ಇಯರ್ ಲಾ ಬತ್ತೆರಡ ಅಡಿಕ್ಟ್ ಆಪುಂಡಿ ಅವು ಪಕ್ಕಡೆ ಬನ್ಪಿನ ನಮಗೆ ಗೊತ್ತಾಣಿ ಅವು ಅಡಿಕ್ಟ್ ಆಪುಂಡು ಸಚಿನ್ ಶೆಟ್ಟಿ ಲಾಗ್ ಮಲ್ಪರೆ ಬಕ್ಕ ಎಡಿಟಿಂಗ್ ಮಲ್ಪರೆ ಏತ್ ಟೈಮ್ ಆಪುಂಡು ಬಾಯಿ ಒಬ್ಬ ದೇವರೇ ಎಂಕ್ ಲಾಗ್ ಮಲ್ಪುನಾಂಡ್ಲ ಮಲ್ಲೆಜ್ಜಿ ಎಡಿಟಿಂಗ್ ಮಲ್ಪುನತ್ತು ಎಡಿಟಿಂಗ್ ಮಂಡೆ ಚಾಪುಂಡಿ ಮಸ್ತ್ ಕರ್ಮ ಕರಾಕಿರಿ ಆಪುಂಡು ಅಲ್ಲ ಮೊಬೈಲ್ ಮಲ್ಪನಾಗಲ್ಲ ಅವಸ್ಥೆ ಬನ್ಪಿನಿ ಬಿಡ್ಚಿ ಎಂದನೆ ಯಾನೇ ಮೊಬೈಲ್ ಮಲ್ಪನೆ ನನ್ನ ಮಗಲ ಇಂಕ್ ಆಡ್ನು ಮೂನು ಅಪ್ಪ ಕಟ್ಟಾಪುಣವು ಬಡುಗನ್ ಅಡತ್ತೇನೆ ಬಡುಗನ್ ಬೇನಲ್ಲಿ ಬಿಗ್ ಬಾಸ್ ತೂಪಿನಲ್ಲಿ ತೂ ಒಂದಿನಾಕ್ಲೆ ಕೋಪ ಸಾವ ಒಂದಿ ಕರೆಕ್ಟ್ ಇಜ್ಜಿಡ್ಲ ಬೆಚ್ಚಾಪುಣವು ಕರ್ಮ ಆಂಡದ ಡ್ಯಾನ್ ಪನ್ಯವು ಓಕೆ ಉದ್ವಿತ್ ರಕ್ಷಿತ ವಿನ್ನರಾಯ್ ಬಕ್ಕ ಬುಡ್ಚಿ ಬಿಗ್ ಬಾಸ್ ಅವು ಯಾರನ್ನ ಓದಿಯಾನು ಸಾರಿ ಡೈಲಾಗ್ ಏಪ ಬರ್ಪುಡು ಕಾವ್ಯಾಜು ಡೈಲಾಗ್ ಬರ್ಪುಡು ನನ್ನ ಬರೊಂದುಪ್ಪುಂಡು ಸಾರಿ ಎಂಕಲ್ನ ಒಂಚೂರು ಅಂಚಿಂಚಾಂಡ್ ಫಂಕ್ಷನ್ ಬರೀತದು ಕ್ಷಮಿಪ್ಪಡು ಉಮರ್ ಫರೂಕ್ ವಾಂಡೆ ಒಣಸ ಇಜ್ಜಿ ಒಣಸಾತಜಿ ನನ್ನ ನೋಡು ಇತ್ತೆ ಎಂಕಲ್ನ ಚಿಕನ್ ಲಿವರ್ ಪೆಪ್ಪರ್ ಫ್ರೈ ಮಲ್ತೀರ ಪೂರ್ವ ನನ್ನ ತಿನ್ನೋಡು ಎಷ್ಟು ಬ್ಯಾಟಿಂಗ್ ಐಸ್ ಕ್ರೀಮ್ ಮದಿಮೆಯಲ್ಲಿ ಬ್ಯಾಟಿಂಗ್ ಬಂಜಾರ ಬ್ಯಾಟಿಂಗ್ ಆಯ್ತು ಬಂಜಾರ ತಿಂದಳ್ಳಿ ಆಯ್ತು ಇಂಕ ರೈಸ್ ಬೋರ್ಡ್ ಅಂದಿತ್ತು ಜೀರ್ ಕೂಡ ಪಾಟ್ನಿಕ್ ಬುಕೇನು ಉಪ್ಪಡೆನ ಬುಡೇದಿ ಒಂಜಿ ದ್ಯಾಗ ಬಂಗ ಪಡೆ ಬಡ ಉಡುಪ್ಪುನು ಅಂಚ ಇನ್ನದ ಯಾನಜಿ ಈ ಕಡೆ ಕಂತು ಕೊರ್ನಿ ನಾನ್ ಒಡೆ ಟಿವಿ ಏರ್ ಬನ್ ಮಲ್ದಿನಿ ಎಸ್ ಜೆ ವರ್ಮಾ ಹಾಯ್ ಅಣ್ಣ ಹಾಯ್ ಅನುಷಾ ಹಾಯ್ ಬ್ರೋ ಆ್ಯಂಡ್ ಸಿಸ್ ಹಾಯ್ ರಕ್ಷಾ ಶೆಟ್ಟಿ ಹೇ ಬ್ಯೂಟಿಫುಲ್ ಎಂಚೌಲ್ಲರ್ ಅಪರೂಪದ ಕುಲು ಅಪರೂಪ ಅಂಡನಿಗುಲು ಎಂಗಲಿಂಕೇನು ವರ ಕೇನು ವರ ಬಲ್ಲೆ ಇಜ್ಜಿ ನಮ್ಮಂತೆ ಬಿಜಿತ್ತ ಸಾರಿ ಇಂಗ ಲೈವ್ ಬರ್ರೆ ಆದ ಜಪಟಿಗುಲೆ ತುಜಿ ಸರಬರಡೆ ಬಾಯ್ ಮಿ ಅಗ್ಗಿದೆ ಪಾಡುತ್ತೇನೆ ಸುಜೋಲ್ ಸಂಗೀತ ಶ್ರವಣಿ ಏತ್ ಕೆಜಿ ಉಲ್ಲರ್ ಯಾನ ಇತ್ತೆ ಕಮ್ಮಿ ಆತೆ ಗಾಯ್ಸ್ ಯಾನ ದುಂಬು ಯಾನ ಎನ್ನ ಏನನ್ ಪೇರು ಪ್ರೈಮ್ ಎನ್ನ ಪ್ರೈಮ್ ಉಣ್ಣತ್ತೆ ಜಿಮ್ಮದ ಅದಾಗ ಯಾನ 83 ಮುಟ್ಟ ಇತ್ತೆ ಜಿಮ್ ಪೂರ ಬುಡ್ದು ಇತ್ತೆ 74 ಮುಟ್ಟವಿದೆ ಗೈಸ್ ಇತ್ತೆ ಫುಲ್ ಸ್ಲಿಮ್ ಬಾಡಿ ಅಣ್ಣನ ಕರ್ಮ ಎಂಚ ಬನ್ಪಿನಿ ಎಂಗ ದುಮ್ಮದ ಪೂರ ಪಟದು ಬೇಜಾರ ಅಯ್ಯೋ ಅವನಿಗೆ ಗೊತ್ತಾಪ ಜಿಮ್ ಪೋಯಿನ ಗಲ್ಡಕ್ಕೆ ಏನು ಗೊತ್ತಾಪುಣಗಲೆ
దీక్షిత్ దీపక్ నగలు పొడతాదండి అన్ని ఎంకులు ఆ ఏ తోరాతే వంతే ఆయన వాడి సపర హాయ్ సిస్ అండ్ బ్రదర్, నైస్ టు సీ యూ బోత్ అండ్ యూ క్యూట్ ಫ್ಯಾಮಿಲಿ. ಥ್ಯಾಂಕ್ ಯು ಸೌಮ್ಯ ನಾಯ್ಕ್. ಬತ್ತೀರ್ ಮೇನ್ ಕ್ಯಾಂಡಿಡೇಟ್ ಅಂದ್ ಬತ್ತೀರ್ ನಮ್ಮ ರಕ್ಷಾ ಶೆಟ್ಟಿ ಬತ್ತೀರಿ. ಉದ್ವಿತ್ ನಿಜ ಯೂಟ್ಯೂಬ್ ಬರತ್ತೆ ರಕ್ಷಿತಾ ನೆಕ್ಸ್ಟ್ ಇಯರ್ ಈ ಬಿಗ್ ಬಾಸ್ ಪೋಲಿ ಬಿಗ್ ಬಾಸ್ ದಾಗ ಲೆಪ್ಪಡತ್ತೆ ಇರಾನಿ ಯಾರು போயாடினா தோர்த்து விதைவாடிர் போக நமக்கு இன்விடேஷன் ಬರಡು ಓಪಿನೇ ಸೀದಾ பொடியே ಅಶ್ವಿನಿ ಕೂಡ ದಿಕ್ಕೊಡೆ ಗೆದ್ದುಡಲ್ಲ ಫಸ್ಟಿಗೆ ಚೂರು ಭಂಗ ಆಪುಂಡು ಬಕ್ಕ ಅವು ಕರೆಕ್ಟ್ ಆಪುಂಡು. ಸಬರ್ का फल मीठा होता है. उमर फारूक ವೆಯ್ಟ್ ಲಾಸ್ ಬನ್ನೀರು. ಈ ಸರ್ತಿ ಮದಿಮೆ ಜಾಸ್ತಿ ಅತ್ತೆ, ಇಡೀ ಬ್ಯಾಚ್ 90s ಮದಿಮೆ ನಂದಿ ಈ ಸರ್ತಿ ಮದಿಮೆ ಬರೋ ಜಾಸ್ತಿ. ರಕ್ಷಾ ಶೆಟ್ಟಿ ಹಾಯ್. ಹಲೋ ಉಮರ್ ಫರೂಕ್, ಕಂಟಿನ್ಯೂ ಯುವರ್ ಲಾಗ್ಸ್ ಅಂಡ್ ಲೈವ್ ಅಂಡ್ ಎಂಜಾಯ್ ಯುವರ್ ಲೈಫ್. ಥ್ಯಾಂಕ್ ಯು ಬ್ರದರ್, ಥ್ಯಾಂಕ್ ಯು ಸೋ ಮಚ್. ಬಿಗ್ ಬಾಸ್ ಡೈರೆಕ್ಟ್ ಸಪೋರ್ಟ್ ನಿಗಲ್ ಬಿಗ್ ಬಾಸ್ ತುಪ್ಪರ ಬಿಗ್ ಬಾಸ್ ಒಂದಿಲ್ಲ ನಮ್ಮ ಸಪೋರ್ಟ್ ರಕ್ಷಿತಾಗ್. ವಿದ್ಯಾತ ಶೆಟ್ಟಿ ಹಾಯ್ ಸಿಸ್. ಹೆಲೋ ಸಿಸ್. ವಾ ಸಂಪಿ ವಾ ಡ್ಯಾನಿಯಲ್ ಏರಿ ಸಂಪಿ. ಅಯ್ಯೋ ದೇವರೇ ಸಂಪಿ ಅಪೂರ್ವಕ್ಕನ ಬ್ಯೂಟಿ ದ ಸೀಕ್ರೆಟ್. ಅಪೂರ್ವನ ಬ್ಯೂಟಿ ದ ಸೀಕ್ರೆಟ್ ದಾದಿ ಪುರ್ನು ತೋಜುವೇರ್. ಎನ್ನ ಗಣನೆ ಇಂಕೊಂಚ ಕ್ರೀಮ್ ಕಂದೆ ರೀಸಂತಿ ಓಲೆದಾಗಲ್ಲ ಸೌದಿದ ಕ್ರೀಮ್ ವಾಡು ಐತೆ ಅವು ಇತ್ತರೆ ಪಾಡ್ದು ಚಮಕೊಂದುಲ್ಲ ಅದು. ಯಕ್ಷಿತಾ ಯಕ್ಷಿತ್ ತೇವ್ಕಾಟ್ ಸಾರಿ ರಾಂಗ್ ಓದಿಯೆ. ಹೇ ಬ್ರೋ ಹಾಯ್ ಬ್ರೋ. ಇನ್ನಿದ್ದು ಅದೇ ಸ್ಪೆಷಲ್ ಇದು ತುಜಾರ ನಮ್ಮ ಟೈಟಲ್ ತುಜಾರ ಅವೇ ಸ್ಪೆಷಲ್ ಅವು ఉంది ಚಿಕನ್ ಲಿವರ್ ಪೆಪ್ಪರ್ ಫ್ರೈ ನಿಖಿಲ ಲಾಗ್ ಅಡಿಪೊಳಿ. ಥ್ಯಾಂಕ್ ಯು ಗಣೇಶರೇ. ಅಡಿಪೊಳಿ ಮೇಡಮ್ ಸೂಪರ್ ಬಂದು ಮಲಯಾಳಿ ಅಮ್ಮ ಒಳ್ಳೇದು ಅಮ್ಮನ ಬಿಡ್ದತ್ತೀನಿ ಮದ್ವೆ ಬೈತದೆ ಬಿಡ್ದತ್ತೀನಿ ಇಜ್ಜಿ ಅಮ್ಮ ಅಣ್ಣನ ಇಲ್ಲ ಪೋಯರ್ ಬಜಗೋಳಿ ಮಗಳಿಗೆ ಮಾಮಿ ಟಾಟಾ ಉಮರ್ ಫಾರೂಕ್ ಎಡಿಟ್ ಬಂಗ ಆಪುಡು ಪಂಡರತ್ತ ಐಕ್ ಮೆಸೇಜ್ ಅಂದ್ ಬ್ರೋ ಮಸ್ತ್ ಅವೇನಾಗ್ಬೋದು ನಿತ್ಯ ನಮ್ಮ ಮೊಬೈಲ್ ಮಸ್ತ್ ಲ್ಯಾಗ್ ಆವೊಂದುಂಡು ನನ್ನ ನೆಕ್ಸ್ಟ್ ಬೇರೆ ಪೋಯ್ಬಕ್ಕ ಮೊಬೈಲ್ ಒಂದು ಚೇಂಜ್ ಮಲ್ಪೋಡು. ಎನ್ನ ಮೊಬೈಲ್ಗೆ ಆಂಡ್ ಆಲ್ಮೋಸ್ಟ್ 3.5 years ಆಂಡ್ 3.5 years. ಯಕ್ಷಿತ್ ತೇವ್ಕಾಡ್ ಎಂಚೋಲ್ಲರ್ ಬ್ರೋ ಯಾನ್ ಸೂಪರ್ ಬ್ರೋ ಈರ್ ಎಂಚೋಲ್ಲರ್. ದೀಪಕ್ ದೀಕ್ಷಿತ್ ಎಂಚೋಲ್ಲರ್ ಅಗುಲ್ಲ ಸೂಪರ್ ಉಳ್ಳೇರು ಆಗಲೇ ನಾನು ನನ್ನ ವಿಡಿಯೋ ಕಾಲ್ಡ್ ಆಗಲ್ಲ ಹಾಯ್ ಪನ್ ಪತ್ನಿಕೆ ತೋಜಪವೆ ಅವು ಮಿನಿ ಕಟ್ಟ ಆಂಡ ನಾನ ನಿಕ್ ದಾಲ ಇಜ್ಜಿ ಅಲ್ಲಯ್ಯ. ರಕ್ಷಾ ಶೆಟ್ಟಿಗೆ ಏನು ಅಪೂರ್ವಕ್ಕ ನೆಕ್ಸ್ಟ್ ಬೇಬಿ ಬಾಯ್ ಪ್ಲಾನಿಂಗ್ ಇಜ್ಜಪ್ಪ ಯಾವು ರಡ್ಡೆ ಯಾವು ಅಮ್ಮಯ್ಯ ಮಲ್ಲ ನಮಸ್ಕಾರ ಬೇಬಿ ರಡ್ಡೆನ ನಮಕ್ ಪತ್ತೊಂದು ಅಂಚಿಲ ಪೋರತ್ ಇಂಚಿಲ ಪೋರತ್ ಅಂಚಾತನ್. ಅಯ್ಯೋ ದೇವರೇ ನಂಗಲ್ಲ. ಶಾಲಿನಿ ಹಾಯ್ ಬನ್ನಿ ಮಗ. ಹಾಯ್ ಬನ್ನಿ ಅವಳು ಹಾಯ್ ಬನ್ನಿ. ಒಬ್ಬೊಬ್ಬ ಡಿಸ್ಪ್ಲೇ ಬತ್ತ ಕಿಸ್ಕೋರ್ನಿ ಅಲ್ಲಿ ಒಬ್ಬೊಬ್ಬ ಕಿಸ್ಕೋರ್ ಗೈಸ್ ನಿಗಲಿ ದೃಷ್ಟಿಗೆ ಪ್ಲೇ ಮಗ ಮಾತೇನಲ್ಲ ವಾ ಕೆಬಿ ಹತ್ತ ನಿಂತಿ ಓಹ್ ಒಂದು ವಾ ನಮ್ಮ ದೃಷ್ಟಿಗೆ ತಂದುಂಡಿಯಾ. ಅಯ್ಯೋ ದೇವರೇ. ವಾಟ್ ಸ್ಪೆಷಲ್ ಫಾರ್ ಒಣಸ್ಗೆ ನಮ್ಮ ಸಾರಿ ಚಿಕನ್ ದ ಲಿವರ್ ಪೆಪ್ಪರ್ ಫ್ರೈ ಕೋರಿ ಸುಕ್ಕ ಪೊಡಿ ಮಲ್ಪುನ ವಿಡಿಯೋ ಮಲ್ಪಲಿ ನಿಗುಲು ಕೋರಿ ಮಲ್ಪನಾಗ ಎಂಕ ಆಸೆ ಆಪುನ ಅಂದ ಓಕೆ ಮಲ್ದ ಜನ ನಮ್ಮ ಅಮ್ಮಡ ಬಂದು ಪೊಡಿ ಮಲ್ದಿ ನಮ್ಮ ಮಲ್ದ ಜಾನ್ ಒಡ ಮಲ್ದಾರ ಬಟ್ ಆರ್ ಮನ್ಪಿನಿ ಪೊಡಿತಾರ ಓಕೆ ಮಲ್ಪಗ ಆಯ್ನತ್ ಬೇಗ ಐತಲ್ಲ ವಿಡಿಯೋ ಮಲ್ಪೆ. ಲಹರಿ ನೀರಾಜ್ ಹಾಯ್ ಲಹರಿ ಅಂದು ಮರೆಡ್ಡೆ ಬದ ಆಯತಿನಿ ಅಮ್ಮ ತುಜ್ಜ ಜೋಡೆ போயர் ಮಾರ ಎನ್ನ ವೇಟ್ ಕೇಂಡಿ ರೈಟ್ ಬಕ ಮಾಯಿ ಕಾಯರ್ ದಾದಿ ಅಷ್ಟಮಂಗಲ ಜೀವನ ಆರಾರ ಕಣ್ಣನ ವೇಟ್ ಕೇಂದ್ರ ಹೋಯರ ಗಿಲ್ಲಿ ಕಾಮಿಡಿ ರಕ್ಷಿತ ಕಾಂಬಿನೇಷನ್ ಎಂಚುಂಡು ಗ್ಯಾ ಬಿಗ್ ಬಾಸ್ ಆಗ ಆಯ್ಕೊಂಡು ಬಟ್ ಕೋಡೆ ಅಂತೆ ಎಂಗ್ ಕೋಡೆ ಎಂಚೂರು ರಕ್ಷಿತ ಮಿತ್ ಬೆಚ್ಚ ಆದಿತ್ತು ನಿಂಗೆ ಕೋಡೆ ಒಂಚೂರು ಎಂಕ್ ಅದನ್ನ ಸಮಾಯಿಸಿ
ಬಿಗ್ ಬಾಸ್ ಇದು ಏನ ಮರ ಏನ ಐತೆ ಪೂರ ಬಿಗ್ ಬಾಸ್ ವಿಡಿಯೋ ಮಾಡ್ತಾ ಇರು ಯಾನ್ ಎನ್ನು ನಾ ಪೂರ ನಮ್ಮ ಒಂದು ಬಿಗ್ ಬಾಸ್ ವಿಡಿಯೋ ಅನ್ಬೇಕ ನಾ ಪೂರ ಈ ಅಶ್ವಿನಿ ಗೌಡ ಅಲ್ಲ ಯಾನ್ ರಕ್ಷಿತಾ ಅಬ್ಬೆ ಏಯ್ ಅನ್ನೇ ಏನು ಜರ ತಗಲು ಸುಕ್ಕದ ಪೊಡಿತ ಬಿಸ್ನೆಸ್ ಮಲ್ಪಲೆ ತೂವರೆ ಬಾರಿ ಶೋಕು ತಿಂದ್ರೆ ನನ್ನ ಲಾಯ್ಕ್ ಆಪು ನಾನು ಹಿಂಗ್ ಬಂದಿರ್ತದೆ ಯಾನ ಅಮ್ಮಡ ಅವೇನೆ ಪದಂತೇನೆ ಅಮ್ಮ ಈರ್ ಮಲ್ಪನ ಸುಕ್ಕದ ಪೊಡಿತಲ್ಲ ನಮ್ಮ ಒಂದ್ ಮಲ್ಪು ಬಿಸ್ನೆಸ್ ಮಲ್ಪುಗ ಅಂದ್ ಇವರು ಮಾಡ್ಪಂದು ಫುಲ್ಲು ಅಮ್ಮ ನನ್ನ ಆಯ್ತು ವಿಜುವಲ್ ನೆರಡೆ ಕೇ ನೋಡ್ಬಕ್ಕ ಉಮರ್ ಫರೂಕ್ ಐ ಡಿಡ್ ನಾಟ್ ಸೀನ್ ಯುವರ್ ಲಾಗ್ಸ್ ಬಿಫೋರ್ ಟುಡೇ ಐ ಆಮ್ ವಾಚಿಂಗ್ ಯುವರ್ ಲಾಗ್ಸ್ ವಿ ಮ್ಯಾಂಗ್ಳೂರ್ ಸಪೋರ್ಟ್ ಫಾರ್ ಆಲ್ ವ್ಲಾಗರ್ಸ್ ಆಫ್ ಮ್ಯಾಂಗ್ಳೂರ್ ಥ್ಯಾಂಕ್ ಯು ಬ್ರದರ್ ಇಂಚನೆ ನಮ್ಮ ಲಾಗ್ ತೂಂದು ಪ್ಲೇ ಸಪೋರ್ಟ್ ಮಾಡ್ತೊಂದು ಪ್ಲೇ ಅಕ್ಕ ಬಂದು ಹೀರೇ ತೂಪಿ ಅಂತ ಬಿಗ್ ಬಾಸ್ ಅವು ಏನಾಗೋದ್ರೆ ಮಂಡ್ಯತೆ ಸಾರಿ ಹರ್ಷಿತಾ ಪೂಜಾರಿ ಹೆಲೋ ಸಿಸ್ಟರ್ ಬ್ರೋ ಹೆಲೋ ಸಾರಿ ಗಾಯ್ಸ್ ಐ ಮಿಸ್ ಮಲ್ತೆ ಸಾರಿ ಐಕ್ ಅಕ್ಕ ಬಂದು ಹೀರೇ ತೂಪಿ ಅಂತ ಪಂಡತೆ ಲಡಾಯಿ ಐಡಿ ಬೊಬ್ಬೆ ಈತ್ ಕರಾಕಿರಿ ಅಪ್ಪನ್ನ ಮೋಲ್ ಮೊಬೈಲ್ ತುಂಡಲ್ಲ ಜೋರು ದೀಪಿನಿ ಟಿವಿ ಹಿಡಿದು ಎಂಗಳು ದೀಂಡಲ್ಲ ಜೋರು ಐಕ್ ಬಗ ತೂಕ ಅನ್ಬಗ ತೂಯಿ ನಾನು ಗೊತ್ತಾನೆ ಅಂಚ ಅರೆ ತೂವರ್ ಎತ್ತ ನಂದಾರ ಪನ್ಪುಜಿರ್ದುಲೆ ಗೈಸ್ ಯಾನ ಸೂಪರ್ ಅಲ್ಲ ಸೂಪರ್ ಜೋಕು ಲೈಟ್ ಸೂಪರ್ ಆನ್ ಮಗ ಕರೆ ಬಲ್ಲಿ ಮಗ ಇಜ್ಜಿ ಮಗ ಇಜ್ಜಿ ಬಾಬಾ ಎನ್ನ ರಕ್ಷಿತ ಕೋಡೆ ಸರಿ ಮಲ್ದೋರು ನಿಗಲಿ ಅರ್ಥ ಆಯ್ತು ಅಭಿಷೇಕ್ ನಾಮಿನೇಟ್ ಅಂಡ ಧ್ರುವಂತ ಪಿದೆ ಪೋಪುಜೆ ಐಕಾಲ್ ಅಂಚ ಮಲ್ತೀನಿ ಓಕೆ ಅಂಚ ಹೆಂಗ ಅವು ಬೇಜಾರಿಜ್ಜಿ ಇಂಕಾಲ್ ಉನ್ಮಲ್ತಿನ ಬೇಜಾರಿಜ್ಜಿ ಪನ ಅಲ್ಲಿ ಕೆಲವರು ಏನಾಲ್ ಪೋಲು ಪೂರೆಟ್ಲಿ ಇನ್ವಾಲ್ವ್ ಅಪ್ಪಲ್ಲ ಅಲ್ಲಿ ಕಡೆ ಸ್ವಲ್ಪ ಅಲ್ಲ ನೀಡಿಜ್ಜಿ ಅಲ್ಲ ಇಟ್ಲ ಇನ್ಸಲ್ಟ್ ಬಂದಲು ಬಕ ಪೂರಗ ಇಟ್ಲ ಪೋದಲ್ ಪಾತಿರ್ನು ಪನ ಫಸ್ಟ್ ಗಲೆಗೆ ಇತ್ತೆ ಅಲ್ಲ ಪಾತಿರ ಬನ್ನಗ ಅಲ್ಲಿ ಪಾತಿರೋಡು ಅಂಚ ಪನ ಎನ್ನ ಎಂಗಲ್ ನಮ್ಮ ಅರ್ಜೆಂಟ್ ಮಲ್ಪೋಲ್ ಮಾತಿಟ್ಲ ಅಮ್ಮ ಸರ ಪೂರ ಇಟ್ಲ ಅವು ರಾಂಗ್ ಇಜ್ಜಿನ ನಮ್ಮ ಸಪೋರ್ಟ್ ಅರೆಗಿ ರಕ್ಷಿತಾಗಿ ನಮ್ಮ ಬಿಗ್ ಬಾಸ್ ತೂಪಿನ ಐಕಿ ನಮ್ಮ ಲಾಸ್ಟ್ ಟೈಮ್ ದಂಡರಾಜ್ ಇತ್ತೆ ರೈಕ್ ತೂತೀನಿ ಈ ಸರ್ತಿ ರಕ್ಷಿತಾ ಅವ್ರಲ್ಲ ಅಂಚ ತಗೊಂಡಿಲ್ಲ ರಕ್ಷಿತಾ ಸಾರಿ ರೂಪಿಕಾ ಶೆಟ್ಟಿ ಹಾಯ್ ಗೊತ್ತಾಂಡೆ ಅಪೂರ್ವಕ್ಕ ಹರ್ಷಿತಾ ಪೂಜಾರಿ ಗೊತ್ತಾಂಡು ಏರಿಯಾ ಹರ್ಷಿತಾ ಪೂಜಾರಿ ಗೊತ್ತಾಯ್ತು ಐಡ್ರಿ ಹೆಂಗ್ ಡಿ ಪಿ ವೇರ್ ಗೊತ್ತಾ ಪೂಜಿ ಇತುಲ ಹರ್ಷಿತಾ ಪೂಜಾರಿ ಅವು ಒಂದು ಅರ್ಜೆಂಟ್ ಜಾಸ್ತಿ ಅಂದಿ ಅವು ಏನೇ ಅವು ಅರ್ಜೆಂಟ್ ಒಟ್ರಾಶಾಣ ಅವು ಅರ್ಜೆಂಟ್ ಓನ್ಲಿ ಡಿಪಿ ಓಪನ್ ಬರ ಪೂಜಾ ಅಜ್ಜ ಈ ನಿನ್ನೆ ಎಡ್ತುಲ ಏನಡ ಒಂದಿಜ್ಜಿ ಓ ಮೈ ಗಾಡ್ ಏ ಕೃಪಾ ಜ್ಯುವೆಲರ್ಸ್ ಯಾ ಹರ್ಷಿತಾ ಪೂಜಾರಿ ಮಸ್ತ್ ಸಮಯ ಅಂಡ್ ನಿಕ್ಲನ ಲಾಗ್ ಲೈವ್ ತೂಂದೆ ದಾನಿ ಲಾಗ್ ಇರ್ ತೂದು ಜರ ನಮ್ಮ ಲಾಗ್ ಪಾಡೊಂದಿಲ್ಲ ಇರ್ ತೂಂದಿಜ್ಜಾರ ಲೈವ್ ತೂಂದೆ ಎಸ್ ಲೈವ್ ಆಫ್ ಕೋರ್ಸ್ ಎಂಗಲ್ ಬೈಜ್ಜ ಮೂಜಿ ವರಾಂಡ್ ಮೂಜಿ 5 ವರಾಂಡ್ ನೆನಪಿಜ್ಜೆ ಕರೆಕ್ಟ್ ಕೃಪಾ ಜ್ಯುವೆಲರ್ಸ್ ಶುರುವ ಗೊತ್ತಾನ್ಗೆ ಆಡಾ ನನ್ನದೆಲ್ಲ ಪಾತಿರ ಉಂಡೇರೆಗ್ಲ ಅದೆಲ್ಲ ಪಂಡ್ರೆತ್ತಿನ ಪಲ್ಲೆ ಎಲ್ಲಂಜಿ ಐತಾರ ಲೈವ್ ಬರೋಡ ಪಲ್ಲೆ ಬೇಗ ಶಿರುವ ಮಂಚಗಲ್ದ ಗೇಮ್ಸ್ ಏಪ ಓ ಗೇಮ್ಸ್ ಏ ಶಿರುವ ಮಂಚಗಲ್ದ ಬಬಿತಾ ಪೂಜಾರಿ ಹಾಯ್ ಏನ್ ಚೊಲ್ಲರ್ ಪನಾಪುರ ಹಲೋ ಇಂಕ್ಲೂಡ್ ಶಾರುಲ್ಲ ಇರೇನ್ ಚೊಲ್ಲರ್ ಈ ಟೈಮಿಗೆ ಲೈವ್ ಬರ್ತಾರತಿ ಮಸ್ತ್ ಖುಷಿ ಆಂಡ್ ಸಿಸ್ಟರ್ ಬ್ರೋ ಥ್ಯಾಂಕ್ ಯು ನಿಗಲ ಬರ ಬೇಲ ಬಕ್ಕ ಲೇಟ್ ಆಪನತೆ ಕರೆಕ್ಟ್ ಎಂಕುಲು ಯೂಶುವಲಿ ಬರ್ಪಿನಿ ಸಂಡೇ ಎಂಕಲ ಮೇಡಮ್ ಅಡೆಗೆ போய் ಇಡೆ போய் ಕಾಪು போய் ಅಂಚಿ போய் ಅಕರ போய் ಇಜ್ಜಿನ ಮೇರ್ போய் ಬಕ ನೀರ್ ನಜ್ಜನ ಉಡುಗುದು ವಿಡಿಯೋ ಮರಣ ಎಂಕಲ ರೀಲ್ಸ್ ಎಂಜಂದೆ ಮಲ್ಲೆ ನಮ್ಮನೆ ವಿಡಿಯೋ ಮಲ್ದಿ ನಾವು ಏತ್ ಬಂಗ ಬೇದ ಗೊತ್ತನ ಐತ ಮಿದ ಪಿರಾಡು ಮೊಬೈಲ್ ಓಲೋಲ್ ದೀದ್ ಅಂಚಿ ನಡ್ತ ಮರ್ಪಿನ್ಗೆ ಇಂಚಿ ನಡ್ತ ಒಪ್ಪಿಂಗೆ ಒಬ್ಬ ದೇವರೇ ಕೆಲವರು ರೀಲ್ ಮಾಡ್ತಾರೆ ನಾವು ಏತ್ ಟೇಕ್ ಆತ್ರ ಬೂರ್ದ ಅದೈತೆ ವಾಶಿದಾಂಟಿಲ ಕಾಲ್ಪುನು ಅಮ್ಮೇರ್ಲೆ ಕಾನೆ ಅಪೂರ್ವಕ್ಕ ಇರೇನೆ ಜೋಜಾ ಲೆಪ್ಪುನ ಇರ ದಾದ ಲೆಪ್ಪುನ ನಮ್ಮ ಸೇಮ್ ಅವಾರೆ ನಾಮಕರಣ ಜೋಜಾ ಇಂಚೆ ಒಂಜಿ ಮೋಕೆಡೆ ಬತ್ತನದಾಗ ಮೇರ್ ಫಸ್ಟ್ ನಾಮಕರಣ ವಲ್ಲಿತ್ತಿರುತ್ತೆ ಇಂಕ ಮೇರ್ ಲೆಪ್ಪುನಗೆ ಇಂಕ ನರಕ ಇಂಕ ನಾಚಿಗೆ ಬಿನಂಜೆ ಲೆಪ್ಪರೆ ನಾಚಿಗೆ ಮೇರ್ ಇರಡ ಪನ ಇತ್ತಿದೆ ಜೋಜಾ ಅಲ್ಲ ಇತ್ತೆ ಜಜಾ ಇತ್ತೆ ಏನಾರು ಜಜಾ ಅನ್ಪೋರು ಸಂಡೆ 7 ಗಂಟೆಗೆ ಲೈವ್ ಬರ್ಪಾರು 7 ಗಂಟೆ ಲೈವ್ ಬರೋಡು ಗೊತ್ತು ಜೆಲ್ಲಂಜಿ ಗೊತ್ತುಜ್ಜಿ ಅಲ್ಲ ಕೂಡ ಅಲ್ಲ ಕೂಡ ದಾಲ ಪ್ಲಾನ್ ಉಂಡ
ಇಜ್ಜಿ ಗಾಯ್ಸ್ ಯಾ ಬರ್ಪೆ ಸಂಡೆ ಅಲ್ಬತ್ತು ಯಾ ಬರ್ಪೆ ಉರಿ ಬರ್ಪೆ ನಿಗಲಗೋಸ್ಕರ ಯಾ ಉರಿ ಆತನ ಮೀರ್ ಬುರಿ ಬರ್ತೀವಿ ಮೀರ್ ಹೋಗುಲ್ ಅಪುರಕ್ಕೆ ಇಜ್ಜಡೆ ಹೆಂಗೆ ಲೈವ್ ಬೋರ್ ಆಪುಡು ಎಂಕ್ ತುಲಿ ಎಂಕ್ ಮೇರ್ ನನ್ನ ಪೋಯಡ್ ಎಂಕ್ ದಾಲ ರೀಲ್ಸ್ ಬರ ಮಲ್ತು ವಿಡಿಯೋ ಬರ ಮಲ್ತು ಮಾಡ್ರ ಮೇರೆ ಪುನಃ ಎಂಕ್ ಮಲ್ಪೋಡು ಸೊ ಬೇರೆ ವಾರಡಿ ಮೇರ್ನ ಉಂಡೆ ಬ್ಲಾಗ್ ಎಡಿಟ್ ಮಾಡ್ತಾರೆ ಅಂಚ ಅಂದೆ ಆಯ್ತಾರ ಒಂಜಿ ತಿಕ್ಕೊಂಡು ಗೊತ್ತಾಡಿ ಅರ್ಥಾಡಿ ಹಿಂಗೆ ಪೋಪಿನೋದು ಹೆಂಗೆ ಕೆಲವು ವಿಡಿಯೋ ಮಲ್ಪರಿತ್ತು ನೀಲ ಮಲ್ಪರಿತ್ತು ನಾವು ಆಯ್ದೆ ಲೇಟ್ ಆದ ಅಪ್ಪ ದೊಂಗರ ಬಲ್ಲಿ ಆಯೋ ಹೌದಾದ ಬುದ್ಧಿ ಪೋ ಬೆಚ್ಚಾಡ ನಿಕ್ಕಾಡ್ ನಾನು ಬಿಡ್ಬೋದೆ ಬಚ್ಚ ನಾನು ಮಿಚ್ಚೆ ತಂಡೆ 5 ಗಂಟೆಗೆ ಬರ್ಪರಾಣದ ಬಲೆ ಬಲೆ ಮೋಹಿತ್ ಕೋಟಿನ ಬಲೆ ಬಲೆ ಬರ್ಕ ಡ್ಯಾನಿ ಡ್ಯಾನಿಯಲ್ ಇರು ಲಾಗ್ಡ್ ಪಂಡರದೆ ಊರುಡು ಮೀಟಿಂಗ್ ಇತ್ತು ಎಸ್ ಕರೆಕ್ಟ್ ಅವು ಡಿಸೆಂಬರ್ ಬ್ರೋ ಡಿಸೆಂಬರ್ ಎಂಡ್ಗೆ ಅವು 28 ಮೇ 30 ಬಕ್ಕ 30 ವರ್ಷಕ್ಕೆ ಹಂಚಂಗೆಲ್ಲ ನಾವು ನಾಟಕ ಅವರು ಆಟ ಹಾಕೊಂಡು ಬಕ್ಕ ನ್ಯೂ ಇಯರ್ ಆಯ್ತಾ ನೆಕ್ಸ್ಟ್ ಡೇ ನ್ಯೂ ಇಯರ್ ಪನ್ನ ನಮ್ಮ ಏಪಲ್ ಅಂಚಿನ ಹ್ಯಾಪಿಂಗ್ ಇದು ಅಂದ ಫುಲ್ ಬ್ಯುಸಿ ಅಣ್ಣ ಕಾಲೇಜಿದ ರಾಶಿ ಉಂಡು ಬರೆಯರೆ ಫ್ರೀ ಪುನಗ ಮಸ್ತ್ ಮಾತ ಒಟ್ಟಿಗೆ ತೂಪಿನಿಲ್ವಾಗ ಅಂದೆ ಇಟ್ಸ್ ಓಕೆ ಸಿಸ್ ಇಟ್ಸ್ ಓಕೆ ಮಲ್ಲೆಜ್ಜಿ ಲತಾಕ್ಕೆ ದಾಯಿ ಜೋಕ್ಲಿಗೆ ನೆರ್ಪರ ಅಯ್ಯೋ ದೇವರೇ ಹಾಗಾದ್ರೆ ನೆರ್ಜಿಡ ಉಂಡತೆ ಆಗಲು ಮನೆ ಬಂದೆ ಗುಲ್ಲು ಚೀರ್ ನಮ್ಮ ಅಯ್ಯೋ ತಿರ್ಗರೆ ಪೋರ ಇಪ್ಪು ಯಾರನ್ನ ಪ್ಲಾನಿಂಗ್ ಉಂಡು ಅಲ್ಲ ಪ್ಲಾನಿಂಗ್ ಉಪ್ಪನ್ನೇ ಪಾಲನೆ ತಂಡೆ ಮಿನಿ ಪೋಜಿದ ಒಡ್ಡೆ ಅಮ್ಮಡೆ ಹೋಗ್ತೀನಿ ಒಡಿಗೆ ಒಡ್ಡೆ ಹೋತೆ ಅಂತ ಒರಿ ಅತ್ತ ಫ್ರೆಂಡ್ ಅಯ್ಯೋ ದೇವರೇ ಗಾಯ್ಸ್ ಐಕನಿಗರಿಗೆ ವಿಡಿಯೋಸ್ ಪ್ರೂಫ್ ಉಂಡು ಅಲ್ಲ ಪಂಡ್ರೆನೆ ಇಜ್ಜಿ ಲೆಸನ್ ಪೋತುಜಿ ரெண்டு சண்டே மிஸ் ஆண்டு ಗೊತ್ತಾನೆ ಗಾಯ್ಸ್ ಮೂರನೇ ಬೆಚ್ಚಾತಂದ್ರೆ ಗೊತ್ತಾತನ ಐಕೋಕ್ಸರ ಆದ್ರೆ ಲೆಸನ್ ಪೋತೀನಿ ನಾನು ಸೋಮವಾರ ಒಂದು ಲೆಸನ್ ಪೋಪೆನ್ ನಾನು ಮೇನ್ ಮೀಟಿಂಗ್ ಇತ್ತು ಗಾಯ್ಸ್ ಪಂಡೆ ಆಲ್ರೆಡಿ ಲಾಗ್ಡ್ ಅಂಚಪ್ಪ ವಿಡಿಯೋ ಪಾಡಿ ಒಕ್ಕ ವಿಡಿಯೋ ಬಾಳ ಶೋ ಲೈಕ್ ಪುರ ವೈದಿನಿ ಕುಲ್ಲಿಯ ವಿಡಿಯೋ ಶೋಕಾರ ಅಣ್ಣ ಎಡಿಟ್ ಮಾಡ್ತಾರ ಅಣ್ಣ ಎಡಿಟ್ ಮಾಡ್ಕೊಳ್ತಾ ಅತ್ತಿಗೆ ನಾಯಿಸಿ ಮಗ ಸುಧಾಕರ್ ಕುಮಾರ್ ಸಂಡೇ ಲೈವ್ ಬಲೆ ಟೈಮ್ 4 ಆಜಿ ಮುಟ್ಟ ಮಲ್ಪುಲೆ ಎಂಕು ಯೂಶುವಲಿ ಬರ್ಪಿನಿ ಆಯ್ತು ಐನದ 5:30 ಅಂಚೆ ಬರ್ಪಿನಿ ತೂಕ ಆ ಟೈಮ್ ಉಂಟು ನ್ಯೂ ಇಯರ್ ಧನು ಡಾಕ್ಟರ್ ನಡೆ ಪೋಪಿನ ಪ್ಲಾನ್ ಉಂಟು ಆಯ ಪೋಪಿನ ಪ್ಲಾನ್ ಇಜ್ಜಿ ಆಯ ಪೋಪಿನ ಪ್ಲಾನ್ ಇಜ್ಜಿ ಆಯನ ಎಂಗುಲು ಕೊನ್ಪಿನ ಒಲ್ಲ ಪ್ಲಾನ್ ಉಪ್ಪು ಆಂದ್ ಮಗ ನಡ ಬರಲಿ ಅವು ಎರಡು ಎತ್ತೀನಿ ಐತೆ ಆಗ ಸುದ್ದಿಜ್ಜಿ ಮಾರ ಧನು ಅವಾರ್ಡ್ ಪೂರ ಸುದ್ದಿಜ್ಜಿ ತೂಡಿತೆ ಓಲ್ಲೇರಂದು ಪೂರ ನಮ್ಮಲ್ಲ ಮಸ್ತ್ ಸಮಯ ಉಂಟು ಸಮಯ ಬಣ್ಣ ಒಂಜಿ 2 ವಾರ ಆನಂದ್ ಸಿಕ್ಕಂದೆ ಲತಾಕಿ ಬುಡ್ಲೆ ಯಾನ ತೂಪೆ ಕೊಡ್ಯಕ್ಕ ಕೊಡ್ಯಕ್ಕನ ಕೊಡಿಯಕ್ಕ ಬನ್ನಿ ನಂಗೆ ಗೊತ್ತಾಯ್ತು ಎಂಕವು ಈರುಣ್ಣತೆ ರಡ್ಡು ಅಲ್ಲಿಂದ ಬನ್ನಿ 2 ವಾರ ಬನ್ನತಿ 2 ವಾರ ತೀರು ಒಂಜೇ ದಿನೊಟ್ಟು ಅದ್ದಗನೆ ಪಿರಗಣ ಉಡುವಾರಿಗೆ ಅಲ್ಲ ಬೊಬ್ಬೆ ಅಂಚೊಪ್ಪುಂಡು ಕಟಾಟ್ ಸಂಡೇ ಲೈವ್ ವೇಟಿಂಗ್ ಸಚಿನ್ ಶೆಟ್ಟಿ ಓಕೆ ಬ್ರೋ ಬರ್ಕ ಸಂಡೇ ಲೈವ್ ಬರ್ಪ ಆಣ ಮಾತೇರನಲ್ಲ ಒಣಸಾಡ ದಾದಾ ಸ್ಪೆಷಲ್ ನಿಗಲಿ ಓನ್ಲಿ ಪೂರ ಸ್ಟಕ್ ಆತನ ದಾನಿ ಏರಿ ನೀ ಟಾಪ್ ಫ್ಯಾನ್ಸ್ ಇರಲು ತುಕ ರಕ್ಷಾ ಶೆಟ್ಟಿ ಓ ಮೇರ್ ರಕ್ಷಾ ಶೆಟ್ಟಿ ನೀ ಬೇತೆ ಟಾಪ್ ಫ್ಯಾನ್ಸ್ ಉಲ್ಲೇರಿ ಭವಾನಿ ಲತಾ ಮಲ್ಲಿ ಸತೀಶ್ ರೂಪಿಕಾ ಶೆಟ್ಟಿ ಶ್ರೀನಿಧಿ ಯಾರ್ ಹಂಸಾ ಕಮೆಂಟ್ ಓದ್ತಾರ ಬೆಚ್ಚದಲ್ಲಿ ಅಪುರದಲ್ಲಿ ಬೆಚ್ಚದಲ್ಲಿ ಶಾಲೆ ಪೋಯಿನಲು ಶಾಲೆ ಜೋಕ್ಲೆ ಅಗ್ಗಿ ಒಳ್ಡ ಆನ್ ಮಗ ಅಗ್ಗೆರ ಬಲ್ಲಿ ಹಾಪಡಿ ಯಾವ ಬುಲ್ಪೋಲ್ ಜೋರ್ ಬುಲ್ಪಾಡೆ ಅಪ್ಪ ಅಗ್ಗೆರ ಬಲ್ಲಿ ಅಗ್ಗಿ ನಿನ್ನ ಬಾಯಿ ಮಿಗಿ ಅಗ್ಗಿ ಅಪ್ಪ ಸಮ ಮಾಡು ಬೆಲ್ಟ್ ಮಾಡೋಯ್ತೆ ಅಲ್ಲ ಕೈ ನಾಳೆ ಅಗ್ಗಿನ್ಯಾ ಅಂಚ ಮಲ್ಪರ ಅಂದ್ರೆ ಅಶ್ವಥ್ ಕೆ ಬೆರಲ್ಲಿ ಹಾಯ್ ಮನಪುರ ಹೆಲೋ ದೊಂಕರಲ್ಲಿ ಪಪ್ಪ
ಶಾಮೇಲ್ ಬ್ರೇ ಸಾರಿ ಬನೆ ಓಡಿಗೆ ನಿದ್ದೆ ಅಲ್ಲಿಗೆ ಅಲ್ಲಿ ಬಡ್ಚಿ ನಮಕ್ ಅಲ್ಲಿಂದ ಜೋಗ್ಲು ಅಲ್ಲಿ ಇರ್ಬಲೆ ಕೊನಲೆ ಅಲ್ಲಿ ಬಡ್ಚಿ ಅಲ್ಲಿ ಹಾಕೋಲ್ ಪಪ್ಪಾಗ ಸಾರಿಗೇನ ಪಂಡ ಕೇರು ಜನ ಸಾರಿಗೆ ಏನೋ ಅಲ್ಲಿ ಲಿಪ್ಲಿ ಆಗಲ್ಲ ಲಿಪ್ಲಿ ಗೋಣಿ ಬಾಡ್ಗ ಮನೆ ಬರ್ಚಿ ಆ ಕಡೆ ಬುಲ್ಪೊಲಿತೆ ಏನು ಪಣ ಪಪ್ಪ ಸಾರಿಗೇನು ಓಲ್ಪೋಯಿರ್ ಮಾರೆ ಪೂರ ಸಾರಿಗೆ ಓಕೆ ಗಾಯ್ಸ್ ಅಪ್ಪಣ್ಣ ಹೆಣ್ಣು ಮಲ್ಪಗಲ್ಲ ಇವು ದಾಲ ನಿಗಲ್ಲ ಸುದ್ದಿ ಬರೋಂದಿಜ್ಜಿ ಹತ್ತು ದಾಲ ಸ್ಟಕ್ ಆತನ ಹಿಂಗೆ ಗೊತ್ತುಜ್ಜಿ ಕೋಪ ಪಪ್ಪನ ಬೈದೀನಿ ಅಲ್ಲಿ ಉಬ್ಬಿನಿ ಏ ಬುಡ್ಪೈದೆ ಒಲ್ತಿರ್ ಕಾಲ್ ಕೋಪ ಪಪ್ಪನ ಬೈದೀನಿ ಅಮ್ಮನ ಬೈದೀನಿ ಅಪುರ ಏರ್ನ ಬೈದೀನಿ ಬನ್ ಅಮ್ಮೇರ ಯಾನೆ ಗೊತ್ತೇ ಯಾನು ಪಾಪ ಆಲಿಗೆ ಕೋಪ ಜಾಸ್ತಿ ಹೆಂಗೆ ಮೇರೆಗೆ ಇತ್ತೆ ಕೋಪ ಅಂತೆ ಕಮ್ಮಿ ದುಂಬೋಯ್ಯೋ ಬೋ ದೇವರೇ ಅಮ್ಮಡ ಇಲ್ಲಿ ಮದ್ಮೆ ಆಯ್ಬಕ್ಕಾರನ ಕೋಪ ಕಮ್ಮಿ ಒಬ್ಬೊಬ್ಬ ಮಲ್ಲ ಮೂಲು ಬತ್ತ ಬತ್ತ ಶಾಂತಿ ಶಾಂತಿ ಬತ್ತಲ್ಲ ತೋಮೂಲು ಯಾ ಬತ್ತಿಬಕ್ಕ ಶಾಂತಿ ಅಯ್ಯೋ ದೇವರೇ ಎನ್ನೊಟ್ಟು ಮಾತ್ರ ಇರ್ನ ಶಾಂತಿ ಆಪಿ ಅಯ್ಯೋ ದೇವರೇ ದಕ್ಕೋಲ್ ಮಾರ ಓಲ್ ಕಲ್ತಿದ್ದೆ ದಕ್ಕರೆ ಕೂಡ ಅಮ್ಮಡಗೆ ಇಲ್ಲ ಅಮ್ಮ ಫೋನ್ ಅಮ್ಮ ಕಲ್ಪದಿಲ್ಲ ಅನ್ನೋದು ಯಾರು ಬರಡಿ ಅಮ್ಮ ಅಮ್ಮ ಇದು ದಕ್ಕರೆ ಕಲ್ಪದಾರ ಈಗ ಮರ್ಮಲೆಗೆ ಓಕೆನಾ ಶ್ರೀನಿವಾಸ್ ದೇವಾಡಿಗ ಹಾಯ್ ಹಾಯ್ ಓಕೆ ಗೈಸ್ ನಿಗನದಲ್ಲ ಅಂಚಿನ ಕ್ವೇರೀಸ್ ತಲ ಇಜ್ಜಿಂದೆನ್ನುವೆ ನನ್ನ ಬರ್ಕ ನಮ್ಮ ನೆಕ್ಸ್ಟ್ ಲೈವ್ until then tata bye bye ಟೇಕ್ ಕೇರ್ ಗುಡ್ ನೈಟ್ ಗೈಸ್ ಬರ್ಪಾರಾ ದಾಲ ರಿಪ್ಲೈ ಬರೋದಿದಾ ನೀ ಓಕೆ ಓಕೆ ಪೋಲ ಪೋಲ ಯಾಲ ಬಪ್ಪಿ ಓಕೆ ಗೈಸ್ ಬೈ ಬೈ ಓಕೆ ಗೈಸ್ ಬೈ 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 ಅಪ್ಲಿ ಮಗ ಬಾಯ್ ಅಯ್ಯೋ ಸ್ಯಾಡ್ ಬಾಯ್ ಬಾಯ್ ನಾನನ್ ಮಗ ನಮ್ಮ ಮಗಳು ದಾದನ್ ಅಲ್ಲಿ ಇನ್ನೊಂದು ಯಾವ ಮಾರೈತಿ ಅಯ್ಯೋ ದೇವರೇ ಹೆಚ್ಚಿನ ಕಿಸ್ಕೋರ್ನಿಯ ಒಂದು ಓಡಿ ಝೂಮ್ ಆತೀನಿ ಓಕೆ ಗಾಯ್ಸ್ ಬಾಯ್ ಬಾಯ್ ಗುಡ್ ನೈಟ್ ಮತ್ತೆ ರೇಣುಕಾ ಪದ್ಮನಾಭ ಬಾಯ್ ಹಾಯ್ ಸಾರಿ ಲೀರ್ ಬನ್ನ ಲೇಟ್ ಅಂಡ್ ನನ್ನ ನೆಕ್ಸ್ಟ್ ಲೈವ್ ಬರ್ಪೆ ಐತರ ಬಲೆ ಮಾತಿರಲ್ಲ 5 ಗಂಟೆಗೆ ಆರ್ ಮೇ ಬಿ ಲೇಟ್ ಲಾವ್ ಅಪುರನ ಪ್ಲಾನಿಂಗ್ ಮಿತ್ ಡಿಪೆಂಡ್ ಬಾಯ್ ಗಾಯ್ಸ್ ಬಾಯ್